ॐ नमो भगवते वासुदेवाय। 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 नारायणं नमस्कृत्य नरं चैव नरोत्तमम् देवीं सरस्वतीं व्यासं ततो जयमुदीरयेत्। ततो जयमुदीरयेत्। नष्टप्रायेष भद्रेषु नित्यं भागवत सेवया भगवती उत्तमा श्लोके भक्तिर्भवति नैष्टिकी। हरे कृष्ण प्रभु। हरे कृष्ण हरे कृष्ण मातरेग्ला ಶ್ರೀ ಚೈತನ್ಯ ಚರಿತಾಮೃತ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣ ಜನಮ ಇನಿ ಶ್ರೀ ಚೈತನ್ಯ ಚರಿತಾಮೃತದ ಮಧ್ಯ ಲೀಲದ ಅಂಚದ ನಮ್ಮ ಒಂಜಿ ಶ್ಲೋಕ ಕೋಡೆ ಪಂಡದ ಉಂತಾದಿತ್ತ ಅಂಚದು ಐನ್ ಕಂಪ್ಲೀಟ್ ಮನ್ಪೆರ್ ಆಪ್ದ ಅಂಚದ ಆ ವಿಷಯ ಇನ್ನಿತ ಕ್ಲಾಸಡ್ ನಮ್ಮ ತೂಕವೇ ಅಂಚದ ಮಧ್ವಾಚಾರ್ಯ ಸ್ಥಾನೆ ಹೈಲ ಅದೇ ಅಂಚದ ಆ ಶ್ಲೋಕ ನಮ್ಮ ತೂಕ ಅಂಚದ ಕೋಡೆ ನಮ್ಮ ಪಂಡದಿತ್ತ ಅಂಚ ನಾನೋರ ಇನಿತ್ತ ಕ್ಲಾಸ್ ಇಡ್ಲ ನಮ್ಮ ಐನ ರಿಪೀಟ್ ಮನ್ಪುಗವೆ ಮಧ್ವಾಚಾರ್ಯ ಸ್ಥಾನೆ ಹೈಲ यहाँ तत्ववादी उडुपिते कृष्णा देखी ताहन हैला प्रेमोन्वादी मध्वाचार्य स्थाने ऐला यहाँ तत्ववादी उडुपिते कृष्णा देखी ताहन हैला प्रेमोन्वादी मातेला श्लोक पल्लेवे हरे कृष्ण मध्वाचार्य उडुपी प्रेम उन्मत्ति मध्वाचार्य स्थाने ऐला यहाँ तत्ववादी उडुपिते कृष्णा देखी ताहन हैला प्रेमोन्वादी मध्वा आचार्य स्थाने अंचद ಮಧ್ವಾಚಾರ್ಯರ್ನ ಜಾಗೆಡು ಪಂಡ ಮಧ್ವಾಚಾರ್ಯನ ಜಾಗೆವು ಪಾಜಕ ಕ್ಷೇತ್ರತೆ ನಮ್ಮ ಕೊಡೆ ಪೋದಿತ್ತ ಐಲ ಬತ್ತೆರು ಯಹ ಉಲ್ಪ ತತ್ವವಾದಿ ಪಂಡ ತತ್ವವಾದಿ ತತ್ವಜ್ಞಾನಿಲು ಅಂಚದು ಅತೆ
पण मध्वाचार्यನ तत्व ಅಂಚದ ಅರ್ನ ಓ ತತ್ವ ಮಧ್ವಾಚಾರ್ಯನ ವಾ ತತ್ವ ಏರೆ ಗೊತ್ತುಂಡು ಹ್ಮ್ ಹ್ಮ್ ವಾ ತತ್ವ ಮಧ್ವಾಚಾರ್ಯನ ಏರ್ ಪನ್ಪರ್ ಅವೇ ಮಾತೆರೆಗ್ಲ ಗೊತ್ತು ಗೋಡವೆ ಹ್ಮ್ ಆ ದ್ವೈತ ಅವೇ ವೆರಿ ಗುಡ್ ಮತ್ತೆ ಶಂಕರಾಚಾರ್ಯರ್ನ ಓ ತತ್ವ ಮಾತೆರೆಗ್ಲ ಗೊತ್ತು ಗೋಡವೆ ಇದಕ್ಕೋಸ್ಕರಕ್ಕೇನುನೆ ಆ ಅದ್ವೈತ ಮತ್ತೆ ರಾಮಾನುಜಾಚಾರ್ಯರ್ನ ರಾಮಾನುಜಾಚಾರ್ಯರ್ನ ವಿಶಿಷ್ಟ ಅದ್ವೈತ ವೆರಿ ಗುಡ್ ಮತ್ತೆ ಮಾತೆಲ್ಲ ಗೊತ್ತುಂಡು ಅಂಚದ ಬುದ್ಧನ ಶೂನ್ಯ ಅವೇ ಬುದ್ಧನ ಶೂನ್ಯವಾದ ಅಂಚದ ಬುದ್ಧನ ಶೂನ್ಯ ಶಂಕರಾಚಾರ್ಯರ್ನ ಅದ್ವೈತ ರಾಮಾನುಜಾಚಾರ್ಯರ್ನ ವಿಶಿಷ್ಟ ಅದ್ವೈತ ಅಂಚನೆ ಮಧ್ವಾಚಾರ್ಯರ್ನ ದ್ವೈತ ಚೈತನ್ಯ ಮಹಾಪ್ರಭುನ ಓ ತತ್ವ ಏರೆ ಗೊತ್ತುಂಡು ಮಧ್ವಾ ಸವಿತಾ ಮಾತಾಜಿ ಪಂಡರ್ ಅಚಿಂತ್ಯ ಭೇದಾಭೇದ ತತ್ವವೇ ನವನ ಚೈತನ್ಯ ಚರಿತಾಮೃತಡ್ ಐನ ಕಲ್ಪ ಅಂಚದ ಒಂಜೊಂಜೆ ತತ್ವ ಉಂಡು ಅವೇ ಅಂಚದ ಈ ತತ್ವವಾದಿ ಅಂಚದ ಮುಲ್ಪ ಶಬ್ದ ಬರ್ಪುಂಡು ತತ್ವವಾದಿ ತತ್ವಜ್ಞಾನಿಲು ಉಡುಪಿ ಅಂಚದ ಉಡುಪಿದ ಪನ್ಪುನ ಜಾಗ್ಯತೆ ಉಡುಪಿದ ಬಗ್ಗೆ ನಮ್ಮ ಕಲ್ತ ಅಂಚದ ಉಡುಪಿ ಅದೇ ಇನಿ ನಾನು ಹೊರಕ್ಕೇನು ಬೇನ್ ಮಾತೆರೆಗ್ಲ ಗೊತ್ತಾಯರಗೋಸ್ಕರವೇ ಅಂಚದ ಉಡು ಪಂಡದಾದೆ ಉಡು ಅದೇ ನಮ್ಮೇಟು ಬೇತೇನೆ ಉಂಡು ಉಡು ಶಬ್ದ ತುಳುಟು ಅದೇ ಅಂಚದ ಅಮ್ಮೇಟ್ ಆಯ್ತು ಪುದರ್ ದೆಪ್ಪೇರ್ನ ವಲ್ಲಿ ಬನ್ಪೇರು ಅಂಚದ ಮುಲ್ಪ ಉಡು ಪಂಡ ನಕ್ಷತ್ರ ಅದೇ ಪಾಪಂಡ ಒಡೆಯ ಮತ್ತೆ ಅಂಚದು ಅವು ಅಡೆಂಚ ಅವು ಬತ್ತನೆ ನಮ್ಮ ಮಾತೆಲ್ಲ ಗೊತ್ತದ ಅಂಚದ ಮುಲ್ಪ ಉಡುಪಿ ಅದೇ ಉಡುಪಿತೆ ಶಬ್ದನೇ ಬರೋಂದುಂಡು ಚೈತನ್ಯ ಚರಿತಾಮೃತ ಉಡುಪಿತೆ ಉಡುಪಿ ಪನ್ಪುನ ಜಾಗೆಡು ಕೃಷ್ಣನ ವಿಗ್ರಹ ದೇಕಿ ತು ಒಂದು ತಾನ್ ಅಲ್ಪ ಹೈಲ ಆರು ಪ್ರೇಮೋನ್ಮದಡ್ ಅಂಚದ ಚೈತನ್ಯ ಮಹಾಪ್ರಭು ಏರುಳ್ಳೇರ ಆರು ಸಾಕ್ಷಾತ್ ಕೃಷ್ಣ ಅದೇ 5,000 ವರ್ಷಗದುಂಬು ಅಂಚದಾರು ನಮಕ್ ಮಾತೆರೆಗ್ಲ ಈ ಕಲಿಯುಗತ್ತ ಜೀವಿಲನ ಉದ್ಧಾರ ಮನ್ಪೆರೆಗೋಸ್ಕರ ಚೈತನ್ಯ ಚರಿತಾಮನ ಸ್ಟಾರ್ಟಿಂಗ್ ಇಡೆ ಕಲ್ಪ ಅದೇ ಮೂಜಿ 4ನೇ ಅಧ್ಯಾಯ ಸ್ಪಷ್ಟವಾದ ಕಲ್ಪ ಈ ವಿಷಯ ಅಂಚದ ಆರ್ ದಾಯ ಬತ್ತನೆ ಪಂಡ ಕಲಿಯುಗದಕ್ಲ ಉದ್ಧಾರ ಮನ್ಪೇರು ದಾಯ ಪಂಡ ನಮ್ಮೊಂಜಿ ಭಜನೆ ಕೆನ್ಬಾ ಅದೇ ಶ್ರೀಕೃಷ್ಣ ಚೈತನ್ಯ ಪ್ರಭು ದಯಾ ಕೊರೋ ಮೋರೆ ತೋಮಾ ಬಿನಾ ಕೆ ದೋಯಾಲು ಜಗತ್ ಸಂಸಾರ ಅಂಚದ ಪಂಡ ಚೈತನ್ಯ ಮಹಾಪ್ರಭು ಮಸ್ತ್ ದಯಾಳು ಅದೇ ಪತಿತ ಪಾವನ ಹೇತು ಪತಿತೆರ್ನ ಫಾಲ್ ಡೌನ್ ಆಯ್ನಕ್ಲ ಪತನ ಆಯ್ನಕ್ಲ ಉದ್ಧಾರ ಮನ್ಪೇರೆ ಆರ ಅವತಾರ ಮಂತ ಬೈದನೆ ಪಂಡ ಯುಗ ಧರ್ಮನ ಸ್ಥಾಪನೆ ಮನ್ಪೇರು ಅದೇ ಇಡೀ ಹರಿನಾಮ ಸಂಕೀರ್ತನೆ ನಿಜದ ಕಲಿಯುಗಡ ಐದು ಉದ್ಧಾರ ಅವು ಅಂಜದ ಆ ಚೈತನ್ಯ ಮಹಾಪ್ರಭು ದಕ್ಷಿಣ ಭಾರತ ಯಾತ್ರೆ ಮಂತೊಂದು ತತ್ವವಾದಿ ತತ್ವಜ್ಞಾನಿಲ ಇತ್ತನ ಮಧ್ವಾಚಾರ್ಯರ್ನ ಉಡುಪಿಗೆ ಬತ್ತೇರು ಅದೇ ಉಡುಪಿಗೆ ಬತ್ತೇರಿಗೆ ಆರು ಅಲ್ಪ ಶ್ರೀಕೃಷ್ಣನ ವಿಗ್ರಹನ್ ತೂದು ಪಂಡ ಆತು ಅರೆಗೆ ಆನಂದ ದ್ರೇಕಾಂಡ್ ಪಂಡ ನೃತ್ಯ ಮಂತೆರಿಗೆ ಚೈತನ್ಯ ಮಹಾಪ್ರಭು ಅಂಜತ್ತುಲೆ ಮುಲ್ಪ ಪ್ರಭುಪಾದ ಭಾವಾರ್ಥಡ್ ಪೊರ್ಲು ನಮಕ್ ತೆರಿಪಾವೆರು ಅವೇ ಬಾರಿ ಪೊಲ್ಲುದ ವಿಚಾರ ನಮಕ್ ತೆರಿಪಾವೆರು ತುಲೆ ಮಧ್ವಾಚಾರ್ಯರು
ಆರ್ ಏತನೇ ಅವತಾರ ವಾಯುದೇವರ್ನ ಏತನೇ ಅವತಾರ ಮಧ್ವಾಚಾರ್ಯರ ವಾಯುದೇವರ್ನ ಹ್ಮ್ ಆ ಮೂಜಿ ಅದೇ ಮೂಜಿನ ಅವತಾರ ಅಂಚ ಫಸ್ಟ್ ತ್ರೇತಾಯುಗಟ್ ಹನುಮಾನ್ ಅದೇ ದ್ವಾಪರ ಯುಗಟ್ ಭೀಮ ಅಂಚನೆ ಕಲಿಯುಗಡ್ ಅದೇ ಕೊಡೆ ಪಿಕ್ಚರ್ ಶೇರ್ ಮಂತಿತ್ತು ಅದೇ ಮಾತೆಲ್ಲ ತುಯ್ಯಾರು ಐಟುಂಡ ಪಿಕ್ಚರ್ ಅಂಚದ್ ಹನುಮಾನ್ ಭೀಮ ಮಧ್ವ ಅವೇ ವಾಯುದೇವರನ ಅವತಾರ ಪಂಡ ಜೀವಡ್ ಉತ್ತಮ ವಾಯುಗೆ ಹರಿ ಸರ್ವೋತ್ತಮ ವಾಯು ಜೀವೋತ್ತಮ ಅಂಚದ್ ಶ್ರೀಪಾದ ಮಧ್ವಾಚಾರ್ಯರ ದಕ್ಷಿಣ ಭಾರತದ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಆಯ್ನ ಉಡುಪಿಡ್ ಪುಟ್ಟಿಯರು ಉಡುಪಿ ಸಹ್ಯಾದ್ರಿಯ ಪಶ್ಚಿಮಗ್ ತೀರ ಸಮೀಪಡೆ ಈ ನಗರ ದಕ್ಷಿಣ ಕನ್ನಡ ಪ್ರಾಂತದ ಮುಖ್ಯ ನಗರ ಆದಿತ್ತು ಅಂಚ ನಮ್ಮ ಅದೇ ಅಂಕೋಡೆನೆ ಪಂಡೆ ಮಾತೆರೆಗ್ಲ ನಮ್ಮ ಉಡುಪಿಡ್ದು ನಮ್ಮ ಕಾಸರಗೋಡು ಮುಟ್ಟದ ಜಾಗೆನ್ ದಾದಾನ್ ಪನ್ಪ ನಮ್ಮ ದಾದ ಪನ್ಪ ಅದೇ ಒಲ್ಪರ್ದು ತುಳುನಾಡು ಅವೇ ತುಳುನಾಡು ಪನ್ಪ ಅದೇ ಅಂಚಂದು ಭಾರಿ ದಾಯಪಂಡ ನೆನ್ ಬೊಕ್ಕೊಂಜಿ ದಾದ ಪನ್ಪ ಅಂದು ಏರ್ನ ಪರಶುರಾಮೇರ್ ಪರಶುರಾಮ ಸೃಷ್ಟಿ ಅವೇ ಪರಶುರಾಮರ್ ಮಂತನ ಜಾಗೆ ಯಾರು ಕೊಡಲಿ ದಕ್ಕನ ಕಡಲ್ ಪಿರ ಪೋದು ಉಂತನ ಜಾಗೆ ಅವೇ ಅಂಚದೊಂದು ಭಾರಿ ಪಂಡ ಅಂಚಿನ ಪುಣ್ಯ ಭೂಮಿ ನಮ ಉಲ್ಲ ನಮಕ್ ಈ ಜಾಗದ ಮಹತ್ವನೇ ಗೊತ್ತಿದ್ದಿ ಅದೇ ಅಂಚದ ಅಂಚಿ ನಮ ಮುಲ್ಪ ಪುಟ್ಟದ್ ಬರೋಂಡಲ್ಲ ಮಸ್ತ್ ಪುಣ್ಯವಂತ ಬೋಡು ಅದೇ ಮಧ್ವಾಚಾರ್ಯರು ಅವತಾರವಂತನ ಜಾಗೆ ನಮ ಉಲ್ಲ ಅದೇ ಮಸ್ತ್ ಕೈತಲ್ ನಿಂಜ ದೂರೇಜಿ ಪಂಡ ಇಸ್ಕಾನ್ ಸಂಸ್ಥೆ ಸ್ಟಾರ್ಟ್ಅಪ್ನೇ ಉಡುಪಿಡ್ದು ಮತ್ತೆ ಐಕೆ ನಮ್ಮ ಸಂಸ್ಥೆದ ಪುದರೆ ಬ್ರಹ್ಮ ಮಧ್ವ ಗಾಡಿಯ ಸಂಪ್ರದಾಯ ಅಂದೇ ಪಂಪೇರು ಇಸ್ಕಾನ್ ತೊಲೆ ಅದೇ ಪ್ರಭುಪಾದ್ ಬುಕ್ಸ್ ಉಡ್ಲ ಪಾಡ್ದೆ ಬ್ರಹ್ಮಾಜಿ ನಮಗ್ ಫಸ್ಟ್ ಪಣ ಭಗವಂತ ನಾಲೆಜ್ ಯಾರೇ ಕೊರ್ನೆ ಬೊಕ್ಕ ಎಂಚ ಪರಂಪರೆ ಬರ್ಪುಣು ಭಗವದ್ಗೀತಡ್ ಪಂಪೇರು ಅದೇ ವೇದವ್ಯಾಸರ್ನ ಹಿಡ್ದು ಮಧ್ವಾಚಾರ್ಯರ್ ಅಂಚದ ನಮ್ಮ ಪಂಡ ಈ ಜಾಗೆ ಮಸ್ತ್ ಮುಖ್ಯವಾಯಿನ ಅಂಚದ್ ಐನ್ ಪನ್ಪೇರು ಈ ನಗರ ದಕ್ಷಿಣ ಕನ್ನಡದ ಪ್ರಾಂತದ ಮುಖ್ಯ ನಗರ ಆದಿತ್ತು ಅಂಚ ದಕ್ಷಿಣ ಕನ್ನಡಡೆ ತುಲೆ ನಮ್ಮ ಅರ್ಥವಂತ ಪ್ರಭುಪದ ಭಾವಾರ್ಥ ಪನೊಂದುಲೇರು ಈ ನಗರಗೆ ದಕ್ಷಿಣ ಕನ್ನಡ ಪ್ರಾಂತದ ಮುಖ್ಯ ನಗರ ಆದಿತ್ತು ಮೈನಿಗೆ ದಕ್ಷಿಣ ಕನ್ನಡದ್ದು ಭಾರಿ ಇಂಪಾರ್ಟೆಂಟ್ ಐನ ಜಾಗೆ ಉಡುಪಿ ಅದೇ ನಮ್ಮ ತುಳುನಾಡು ಅಂಚದು ಮಂಗಳೂರು ಸಮೀಪಡೆ ಉಂಡು ಅದೇ ಕುಡ್ಲ ಕೈತಲು ಅಂಚದು ಮಂಗಳೂರು ಉಡುಪಿ ದಕ್ಷಿಣಕ್ಕುಂಡು ಮಧ್ವಾಚಾರ್ಯರು ಉಡುಪಿದ ಕೈತಲ್ ಇಪ್ಪುನ ಪಾಜಕ ಕ್ಷೇತ್ರಡು ಪಾಜಕ ನಮಕೋಡೆ ಪೋದಿತ್ತ ಫೋಟೋ ಮತೆಗೇದ ಮಾತೆಲ್ಲ ಸೇರ್ತು ಅಂಚದು ಅವಳು ಕೀರ್ತನ ಮಂತ ಅದೇ ಬಾರಿ ಖುಷಿ ಅಂಡ್ ಬಾರಿ ಕೂಲ್ ಪ್ಲೇಸ್ ಅವು ಬೊಕ್ಕ ಮಧ್ವ ಪುಷ್ಕರಣಿ ಓಕೆ ಅಲ್ಪ ಅವಳ ಪಂಡ ಅವಳು ಸ್ಪೆಷಲ್ ಉಂಡು ಯಪ್ಪ ಪಂಡ ದ್ವಾದಶಿ ತಾನಿ ಮತ್ತ ಮೀಪೇರು ಅಂಚದ ಈ ಮಧ್ವಾಚಾರ್ಯರ ಪಾಜಕ ಕ್ಷೇತ್ರಡ್ ಶಿವಲ್ಲಿ ಬ್ರಾಹ್ಮಣರ್ನ ವಂಶಡ್ ಮಧ್ಯ ಗೇಹ ಭಟ್ಟರ್ನ ಮಗೆ ಅದು ಅಂಚದ ಕೊಡೆ ಅವಳು ಪೂಜಾರಿ ಅವೇ ಪನ್ನೊಂತೇರು ಅಂಚದ ಅರ್ನ ಪೊಪ್ಪ ಪೂಜೆ ಮಂತೊಂತೆರಿಗೆ ಬಾಲೆ ಅಂಚದ ಐಕ್ಕೋಸ್ಕರ ಮಧ್ವಾಚಾರ್ಯರ ಅಲ್ಪನೆ ಅವತಾರ ಮಂತ ಬತ್ತಾನೆ ಮಧ್ಯ ಗೇಹ ಭಟ್ಟರ್ನ ಇಲ್ಲಡು ಶಕಾಬ್ದಿ 1040 ಅಂಚೆ ಕ್ರಿಸ್ತ ಶಕ 1118 ಅಂಚೆ ಸುಮಾರು 800 ವರ್ಷಗ್ ದುಂಬು ಜನ್ಮ ತಲೆಯರು ಕೇವಲ ಒಂದು ಕೆಲವರಿನ ಪ್ರಕಾರ ಬೇರೆ ಶಕಾಬ್ದಿ 1100 ಅಜಿಪ ಪಂಡ ಕ್ರಿಸ್ತ ಶಕ 1238 ಅವೇ ಏತಾಪುಂಡು 800 ವರ್ಷ ಆಪುಂಡು ಅವೇ 800 ವರ್ಷಗ್ ದುಂಬು ಮಧ್ವಾಚಾರ್ಯರು ಬತ್ತಿತ್ತಾರೆ ಪಂಡ ಮಸ್ತು ಮಂದೇರ್ ಅಂಜದ ಆರ್ನ ಕೃಪೇಡ್ದೆ ನಮ್ಮ ಇತ್ತೆ ಭಕ್ತಿ ದಂದೇನು ಸ್ಟಾರ್ಟಿಂಗ್ ದಾಲೆ ಇಜ್ಜನ್ ಪಂಡ
ಈ ಶಂಕರಾಚಾರ್ಯರ್ನ ಇತ್ತೊಂದು ಪಂಡ ಅದ್ವೈತವಾದ ಅವು ಇಡೀ ಸ್ಪ್ರೆಡ್ ಆದಿತ್ತನು ಅಂಚ ಮಧ್ವಾಚಾರ್ಯರು ಬತ್ತಿದೆಂದು ಮಂತನೆ ದ್ವೈತನ ಸಿದ್ಧಾಂತನ ಸ್ಥಾಪನೆ ಮಂತನಾರೆ ಮಧ್ವಾಚಾರ್ಯರು ಐಕೆ ದುಂಬು ಅದ್ವೈತ ಮುಂಜೇನ್ ಅವೇ ಅಂಚದ ಮಧ್ವಾಚಾರ್ಯರನ್ನು ಎಲ್ಲಿ ಒಪ್ಪುನಾಗ ಅರೇನು ವಾಸುದೇವ ಪಂಡದಲ್ಲಿ ಎತ್ತೊಂದಿತ್ತರು ಅಂಚದ ಅರ್ನ ಪುದರ್ ಎಲ್ಲಿ ಒಪ್ಪುನಾಗದ ಪುದರ್ ವಾಸುದೇವ ಅಂದಿತ್ತುಲೆ ನಮ್ಮ ಮಧ್ವ ಪುಷ್ಕರಣಿ ತೀರ್ಥ ಅಂತುಂಡ ಅವಳು ಮಧ್ವ ಪುಷ್ಕರಣಿ ಪಾರ್ದಿಜಾರು ವಾಸುದೇವ ತೀರ್ಥ ಅಂದೆ ಪಾರ್ದಾರು ಬೋರ್ಡು ಅಂಚದ ಆರೇನು ವಾಸುದೇವ ಪಂಡಲ್ ಎತ್ತೊಂದಿತ್ತಾರೆ ಅಂಚದ ಆರ್ನ ಸುತ್ತಲ ಅದ್ಭುತ ಕಥೆಕ್ಲುಂಡು ಒಂಜಿ ಸಲ ತುಲೆ ಐನ್ ಪನೊಂದುಲ್ಲೇರು ನಮ್ಮ ಆರ್ನ ಲೀಲೆದ ಬಗ್ಗೆ ಇನ್ನಿತ ಕ್ಲಾಸರ್ ಚರ್ಚೆ ಮನ್ಪುಗ ಅಂಚಂದ ಅಲ್ಪ ಕೊಡೆ ಪೋದಿತ್ತ ಚರ್ಚೆ ಮಂತಿತ್ತ ಫುಲ್ ಡಿಸ್ಕಷನ್ ಮತ ಅಂಚದ ಒಂಜಿ ಸಲ ಆರ್ನ ಪೊಪ್ಪ ಬೋಡೈನಾತ್ ಸಾಲನು ಮಂತಿತ್ತೆರಿಗೆ ಸುಮಾರು ಸಾಲ ಮಂತಿತ್ತೇರು ಅಂಚ ಸಾಲ ತೀರ್ಪದಿಜ ಪೊಪ್ಪ ಏರು ಮಧ್ಯ ಗೇಹ ಭಟ್ಟ ಅಂಚದ ಮಧ್ವಾಚಾರ್ಯರು ಪಂಡ ಹುಣಸೆ ಬೀಜ ಪಂಡ ನಾವು ತುಳುಟ್ ಪನ್ಪ ಪುಲಿಂಕಟ್ಟೆ ಅದೇ ತುಳುಟ್ ಪುಲಿಂಕಟ್ಟೆ ಪನ್ಪುನತೆ ಪುಳಿತ ಬೀಜಗ ಅಂಚದ ಆ ಪುಲಿಂಕಟ್ಟೆದ ಬೀಜನ ನಿಜವಾಯಿನ ಕಾಯಿನ್ ಅದು ಪರಿವರ್ತಿಸದೆ ಮಧ್ವಾಚಾರ್ಯರು ಪುಲಿಂಕಟ್ಟೆದ ಬೀಜನ ಕಾಯಿನ್ ಅದು ಅವೇ ನಾಣ್ಯ ಅದು ಪರಿವರ್ತಿಸಿದ ಪೊಪ್ಪನ ಸಾಲನ ಮುಟ್ಟಿ ಸಯರ್ ಪಂಡದು ಪನೆರ ಪನ್ಪೇರು ಪಂಡ ಅವಳುಂಡು ಅಂಚದ ಬೇರೆ 5 ವರ್ಷದ ಆದಿಪ್ಪುನಗ ಬೇರ್ನ ಮೌಂಜಿ ಬಂಧನ ಅಂಡ್ ಮಣಿಮಾಣ ಪನ್ಪುನ ರಾಕ್ಷಸನ ಬೇರೆ ಇಲ್ಲದ ಕೈತಲ್ ಸರ್ಪದ ರೂಪಡ್ ಪಂಡ ಇತ್ತದಿತ್ತೆ ಪಂಡ ಒಂಜಿ ರಾಕ್ಷಸ ಬತ್ತಿತ್ತೆ ಪಂಡ ಉಚ್ಚುದ ರೂಪಡ್ ಅಂಚದ ಅವು ಇತ್ತೆಲ್ಲ ಉಂಡು ನಮ್ಮ ಕೊಡೆ ಪೋದಿತ್ತ ಆ ಪ್ಲೇಸ್ಗಳ ಮತ್ತೆ ಕೆಲವು ಭಕ್ತರೇ ಗೊತ್ತುಂಡು ಲಾಸ್ಟ್ ಬಸ್ ಉಂತದು ರೋಡ್ ಸೈಡ್ ಉಂತದು ಒಂಜಿ ಜಸ್ಟ್ ಆ ಜಾಗೆಗೆ ಪೋದು ಬತ್ತ ಅಲ್ಪ ಆ ಪಾದದ ಗುರುತುಲೆ ಇತ್ತದು ಅವೇ ಅಂಚದ ಪಂಡ ಅವು ಎಂಚಿನ ಮಣಿಮಾಣ ಪನ್ಪುನ ರಕ್ಕಸೆ ಪಂಡ ಬೇರ್ನ ಇಲ್ಲದ ಕೈಟ್ ಸರ್ಪದ ರೂಪಡ್ ಐ ಇರೊಂದಿತ್ತೆಗೆ ರಾಕ್ಷಸೇನೆ ಒಯ್ತ ರೂಪಡ್ ಸರ್ಪ ಉಚ್ಚುದ ರೂಪಡ್ ಅಂಚಾದ ಈ ಮಧ್ವಾಚಾರ್ಯರು 5 ವರ್ಷದಾರ ಆದಿಪ್ಪುನಗ ಆರ್ನ ಎಡಕಾರ್ದ ಕಿನ್ನಿ ಬೆರಳೆಡ್ದು ಈ ಸರ್ಪಣ ಕೆರಿಯರು ಕಿನ್ನಿ ಬೆರಳ್ದು ಅವೇ ಅಂಚದ ಅಲ್ಪ ಗುರು ತಿತ್ತನ್ ಅದೇ ಏರ್ ಮಾತ ತೂತಾರು ಕೊಡೆ ಅದೇ ಕೊಡೆ ಕೆಲವರು ಗೊತ್ತಾದಪ್ಪ ಅದೇ ಒಂತೆ ಕತ್ತಲ್ಲೆಲ್ಲ ಆದಿತ್ತಂದು ಅದೇ ನಮ್ಮ ಪೋತ ಕೊಡೆ ತೂತ ಈ ಜಾಗೆ ಮಣಿಮಾಣ ಎಸ್ ಅದೇ ಎಸ್ ಶೋಭಾ ನಾರಾಯಣ್ ಮಾತಾಜಿ ವನಿತಾ ಮಾತಾಜಿ ಪ್ರಮಿಳಾ ಮಾತಾಜಿ ಎಸ್ ಪುಷ್ಪರಾಜ್ ಪ್ರಭು ಅದೇ ಹರೇ ಕೃಷ್ಣ ಅವೇ ಅಂಚದ ಕೆಲವು ಭಕ್ತರು ತೂತಾರೆ ಅನುಸೂಯ ಮಾತಾಜಿಲ ತೂತೇರು ಅದೇ ಅಂಚದ ಅವು ದಾದ ಪಂಡ ಆ ಜಾಗೆ ಪಂಡ ಅವ್ಲು ನಮಕ್ ತೂನ ಗೊತ್ತಾಪುಂಡು ಪಂಡ ಆ ಸರ್ಪದ ನುಲ ಮಂದಿರ್ ಸ್ಟ್ಯಾಚ್ಯೂದ ಲೆಕ್ಕ ಪಂಡ ಆ ಜಾಗೆಡ್ಗೆ ಪಂಡ ಅರ್ನ ಪಾದದ ಗುರುತುಲು ಉಂಡು ಪಂಡ ಕಿನ್ನಿ ಬಿರೇಳಿಡ್ತು ಸ್ಪಷ್ಟವತ್ತುಲೆ ನಮಕ್ ಪ್ರಭುಪಾದ್ ಪನ್ಪುನೆ ಭಾವಾರ್ಥಡು ಅವೇ ಮಣಿಮಾನ ಪನ್ಪುನ ರಕ್ಕಸೆ ಮೇರ್ನ ಇಲ್ಲದ ಕೈತಲು ಸರ್ಪದ ರೂಪಡ್ ಇತ್ತೆಗೆ ಪಂಡ ಆ ಜಾಗೆ ಅವು ಪಾಜಕರ್ ಚೂರು ನಮ್ಮ ಪಾಜಕ ಬುಡ್ದು ಚೂರು ದುಂಬು ಪೋನಾಗ ಲೆಫ್ಟ್ ಸೈಡ್ ತಿಕ್ಕೊಂಡವೇ ನೆಕ್ಸ್ಟ್ ಇಯರ್ ಅಲ್ಲ ಪೋನಾಗ ಒಬ್ಸರ್ವ್ ಮನ್ಪು ಅಲ್ಲಿ ಪಾಡ್ದೇರು ಬೋರ್ಡ್ ಪಾಡ್ದೇರು ಮೊಬೈಲ್ ಉಂಡು ತುಕ ನೆಕ್ಸ್ಟ್ ಮನಿ ಕಡಪಾಗವೇ ಫೋಟೋ ಸ್ಟೇಟಸ್ ಪಾಡ ತುಲೆ ಮಾತಿಲ್ಲ ಓಕೆ ಅಂಚದ ಮಧ್ವಾಚಾರ್ಯರು 5 ವರ್ಷ ದಾದಿಪ್ಪುನಗ ಆರ್ನ ಎಡಕಾರ್ದ ಕಿನ್ನಿ ಬಿರೇಳರ್ದಿ ಉಚ್ಚುನು ಕೆರಿಯರ್ ಅಪ್ಪಗ ಆರ್ನ ಅಮ್ಮ ಕ್ಷೋಭೆಗೊಂಡಾಗ ಪಣ ಅಮ್ಮಗ ಬಾರಿ ಪೋಡಿಗೆ ಅಂಡಿಗೆ ಮತ್ತೆ
ಅಂಚನ್ ಬೇರೆ ಒಂಜೇ ಜಿಗಿತಾಡ್ ಅಮ್ಮನ ಎದುರು ಪೋದು ಅಂತೀರಿಗೆ ಒಂಜೇ ಜಂಪುಡು ಅಮ್ಮನ ಎದುರು ಪೋದು ಅಂತೀರು ಪಣ ವಾಯು ಅದೇ ವಾಯು ಮಸ್ತ್ ಪವರ್ಫುಲ್ ವಾಯು ದೇವರ ಅಂಚದ್ ಅಂಚನ್ ಬೇರೆ ಬಾಲ್ಯಡೆ ಎತ್ ಪನ್ಪೇರ್ ಪಂಡ ಪ್ರಭುಪಾದಂ ಬೇರೆ ಬಾಲ್ಯಡೆ ಪಂಡಿತರಾದಿತ್ಯರು ಪಣ ದೇವೇರ್ನ ಬಗ್ಗೆ ಆತು ಗೊತ್ತುನಾರೆ ಪಂಡಿತರು ಪಂಡ ತೆರಿನಕ್ಲು ಅದೇ ನಮ್ಮ ವಿದುರಣಿ ಕಲ್ಪ ಪಂಡಿತರು ಪಂಡ ತೆರಿನಕ್ಲು ಅದೇ ಈ ರೆಡ್ಡೆ ತೆರೆಯೊಂದೇರು ದೇವರನ ಬಗ್ಗೆ ಧರ್ಮದ ಬಗ್ಗೆ ಶಾಸ್ತ್ರದ ಬಗ್ಗೆ ಅಂಚಿನ ಒಂದು ಆದಿತ್ಯರು ಅಂಚದ ಬೇರ್ನ ಪೊಪ್ಪ ಅಸಮ್ಮತಿನ ಸೂಚಿಸರು ಅಂಚದ ಬೇರೆ ಆರ್ನ ಪದ್ರಾಡ್ನೆ ಪ್ರಾಯಡು ಸನ್ಯಾಸನ ಗ್ರಹಣಂ ಅಂತಾರೆ ಅಂಚದ ತುಲೆ ಮಧ್ವಾಚಾರ್ಯರು 8 ವರ್ಷದ ಪ್ರಾಯಡ್ ಸನ್ಯಾಸ ಗ್ರಹಣಂ ಅಂತನೇ 16 ವರ್ಷದ ಪ್ರಾಯಡ್ ತುಲೆ ಶಂಕರಾಚಾರ್ಯರು 8 ವರ್ಷದ ಪ್ರಾಯಡ್ ಸನ್ಯಾಸ ಸ್ವೀಕಾರ ಅಂತನೇರೆ ಗೊತ್ತುಂಡೆ ಪಂಡಿತ ಕ್ಲಾಸಡ್ ನೆಕ್ ದುಂಬು ಮಧ್ವಾಚಾರ್ಯರು ನಮಗ್ ಗೊತ್ತಾಣ ಮುಲ್ಪ 16 ವರ್ಷದ ಪ್ರಾಯಡ್ ಸನ್ಯಾಸನ ಸ್ವೀಕಾರ ಮಂದಿರ ಶಂಕರಾಚಾರ್ಯರು ಬೇತೆ ಬೇತೆ ಆನ್ಸರ್ ಬರೋನು ಎನ್ಮ ಅವೇ ಲತಾ ಎಸ್ ಮಾತಾಜಿ ಪಾಂಡ್ಯರ್ ಅವೇ ಎನ್ಮ ವರ್ಷದ ಪ್ರಾಯಡ್ ಶಂಕರಾಚಾರ್ಯರು ಸನ್ಯಾಸ ಸ್ವೀಕಾರ ಮಂತಾರೆ ಅವೇ ಅಂಚದ್ ಮಧ್ವಾಚಾರ್ಯರು 16 ವರ್ಷದ ಪ್ರಾಯಡ್ ಸನ್ಯಾಸನ ಗ್ರಹಣ ಮಂತಾರೆ ಅಂಚದ್ ಸನ್ಯಾಸ ಗ್ರಹಣ ಮಂತ್ಪುನಗ ಪುದರ್ ಚೇಂಜ್ ಆಪು ಅಂಚದ್ ತುಲೆ ಮೇರೆ ಏರ್ಡ ಸನ್ಯಾಸನ್ ಸ್ವೀಕಾರ ಮಂತನೆ ಪನ್ಪೇರು ಅಚ್ಯುತ ಪ್ರೇಕ್ಷ ನೆಡ್ದು ಮೇರೆ ಸನ್ಯಾಸನ ಸ್ವೀಕರಿಸ ನೆಡ್ದು ಮಿತ್ತು ಅಂಚದ ಅಚ್ಯುತ ಪ್ರೇಕ್ಷ ಅಂದ್ ಮೇರ್ನ ಗುರು ಏರ್ನ ತುಲೆ ಆರ್ಲ ಗುರುನ್ ಸ್ವೀಕಾರ ಮಂದೆ ಮಧ್ವಾಚಾರ್ಯನ ಗುರು ಏರು ಅಚ್ಯುತ ಪ್ರೇಕ್ಷ ಅಂಚದ ಅರ್ನೆಡ್ದು ಮೇರೆ ಸನ್ಯಾಸನ ಸ್ವೀಕರಿಸನ್ ಮಿತ್ ಬೊಕ ಮೇರೆಗ್ ಮಧ್ವಾಚಾರ್ಯಗೆ ದಾದಾಂದ್ ಪುದರ್ ಬತ್ತನ್ ಪಂಡ ಪೂರ್ಣ ಪ್ರಜ್ಞಾ ತೀರ್ಥ ಪನ್ಪುನ ಅಭಿದಾನನ ಪಡೆಯರು ಪೂರ್ಣ ಪ್ರಜ್ಞಾ ತೀರ್ಥ ತುಲೆ ಅದೇ ಭಕ್ತರೆಗ್ ತೀರ್ಥ ವಿಷ್ಣುಪಾದ ಅಂಚ ಮತ ಪುದರ್ ವರ್ಪುಣ ಅಂಚದ ಮಧ್ವ ಸಂಪ್ರದಾಯದ ಅಂಚೆನೈತೆ ತೀರ್ಥೇರು ಪಂಡ ಅದ ಅಕ್ಲ ಆತು ಪ್ಯೂರು ಅದೇ ಅಂಚ ಪೂರ್ಣ ಪ್ರಜ್ಞಾ ಅದೇ ಫುಲ್ಲು ಪ್ರಜ್ಞೆ ಇತ್ತನ ಅಂಚದ ಪಡೆಯರು ಬೊಕ್ಕ ಭಾರತನ ಸಂಚರಿಸಯದು ಬತ್ತದು ಬೊಕ್ಕ ಪಂಡ ಇಡೀ ಭಾರತ ಸಂಚಾರ ಮನ್ಪೇರು ಬೊಕ್ಕ ಆರ್ ದಾದ ಮಂತರಿಗೆ ತುಲೈನ್ ಪನೊಂದು ಲೇರ್ ಪ್ರಭುಪಾದ್ ನಮಕ್ ಶೃಂಗೇರಿ ಮಠದ ಸ್ವಾಮಿಲೈನ ವಿದ್ಯಾಶಂಕರ ಸ್ವಾಮಿನೊಟ್ಟಿಗೆ ಅಂತಿಮವಾದ ಶಾಸ್ತ್ರದ ಬಗ್ಗೆ ಚರ್ಚೆ ಮಂತೇರು ಶೃಂಗೇರಿ ಮಠದ ಪಂಡ ಶೃಂಗೇರಿ ಮಠ ಅದೇ ಅವೇರ್ನ ಶಂಕರಾಚಾರ್ಯರ್ನ ಅದೇ ಅಂಚದ್ ಆ ಮಠದ ಸ್ವಾಮಿ ಆಯ್ನ ವಿದ್ಯಾಶಂಕರ ಸ್ವಾಮಿನೊಟ್ಟಿಗೆ ಅಂತಿಮವಾದ ಅರ್ಧಾದ ಮಂತರು ಶಾಸ್ತ್ರದ ಬಗ್ಗೆ ಚರ್ಚೆ ಮಂತರಿಗೆ ಅಂಚದು ವಿದ್ಯಾಶಂಕರ ಸ್ವಾಮಿಲು ಮಧ್ವಾಚಾರ್ಯರಿಗೆ ಸೋತರು ಅದೇ ಆರ್ನ ಪಂಡ ಶಾಸ್ತ್ರ ಚರ್ಚೆ ಮನ್ಪುನ ವಿಷಯ ಆರು ಸೋತರು ಅರೆ ಅಂಚದ್ ಮಧ್ವಾಚಾರ್ಯರು ಬೊಕ್ಕ ಸತ್ಯ ತೀರ್ಥರ್ನೊಟ್ಟಿಗೆ ಬದರಿಕಾಶ್ರಮಗೂ ಪೋಯರು ಐದು ಬೊಕ್ಕ ದೂರ ದೂರ ಪೋಯರು ಪಂಡ ಲೀಲೆನ್ ಪನೊಂದು ಪೋಪೇರು ಮುಲ್ಪ ಭಾವಾರ್ಥಡ್ ಮಸ್ತ್ ವಿಷಯ ಪನ್ಪೇರು ನಮಕ್ ಪ್ರಭುಪಾದ ಅಂಚದ್ ಮಧ್ವಾಚಾರ್ಯರು ಸತ್ಯ ತೀರ್ಥರ್ನೊಟ್ಟಿಗೆ ಬದರಿಕಾಶ್ರಮ ಪೋಯರು ಅಲ್ಪ ಮೇರು ವ್ಯಾಸ ದೇವರೇನು ಭೇಟಿಯಾದು ಅವೇ ಮೇರು ಏನೇನ್ ತಿಕ್ವೇರು ವೇದವ್ಯಾಸರು ಇತ್ತೆಲ್ಲ ಉಳ್ಳೇರು ಅದೇ ತುಲೆ ನಮ್ಮ ಕೊಡೆ ಒಡೆ ನಮ್ಮ ಉಡುಪಿಗೆ ಪೋದು ಅಲ್ಪೊಂಜಿ ಟೆಂಪಲ್ ಪೋಯ ಅನಂತೇಶ್ವರ ಅಂತ ಅದೇ ಅನಂತೇಶ್ವರದ ಲೆಫ್ಟ್ ಮಧ್ವಾಚಾರ್ಯರ್ ಅದೃಶ್ಯ ಆಯ್ನ ಜಾಗ ಇತ್ತನು ಅದೃಶ್ಯ ಅರ್ಥೋಜಂದ ಆತನ ಅಲ್ಪ ಆ ಜಾಗೆ ಇತ್ತೆಲ್ಲ ಉಂಟು ನಮ್ಮ ಪೋಂಡ ತೋಲೆ ಅಂಚದ ಈ ಮಧ್ವಾಚಾರ್ಯರು ವ್ಯಾಸರ್ನು
ಅದೇ ತುಲೆ ನಮ್ಮ ಪರಂಪರೆ ಇಂಚ ಬರ್ಪುನ್ ತುಲೆ ನಮ್ಮ ಕೈಕೋಸ್ಕರ ನಮ್ಮ ಪರಂಪರೆದ ಜ್ಞಾನ ಗೆತ್ತು ನೋಡು ತುಲೆ ಪ್ರಭುಪಾದ ಪನ್ಪೇರ್ ನಮಕ್ ಓಲ್ ಪಂಡ ಮುಲ್ಪ ಮಾತೆರೆಗ್ಲ ತೋಜವೆ ನಮ್ಮ ಪರಂಪರೆ ಇಂಚ ಬರ್ಪುನ್ ತುಲೆ ತುಲೆ ನಮ್ಮ ಜ್ಞಾನ ದೇವೆರ್ನ ಇಂಚ ಜ್ಞಾನ ಪರಂಪರೆ ಗೆತ್ತು ನೋಡಿ ಅಂಚದ ಏವಂ ಪರಂಪರಾ ಪ್ರಾಪ್ತಂ ಇಮಂ ರಾಜರ್ಷಯುದು ಅಂಚದ ಈ ಭಗವದ್ಗೀತೆ ಯಥಾರೂಪ ಈ ಗುರು ಪರಂಪರೆಡ್ ಪ್ರಾಪ್ತ ಆತನ ನಾವು ಭಗವದ್ಗೀತೆಡ್ ಪ್ರಸ್ತಾವನೆದ ಲಾಸ್ಟ್ ಪ್ರಭುಪಾದ್ ಪನ್ಪೆರ್ ನಮಕ್ ಈ ಜ್ಞಾನ ಇಂಚ ಬತ್ತನ ಪಂಡ ಸುರು ಕೃಷ್ಣ ಪೂರ ಕೃಷ್ಣ ಮಾತೆರೆಗ್ಲ ಆದಿಗುರು ಅದೇ ಕೃಷ್ಣ ಜ್ಞಾನ ನೇರೆ ಕೊರಿಯರು ಬ್ರಹ್ಮಾಜಿಗು ಭಾಗವತಡುಂಡು ತೇನೆ ಬ್ರಹ್ಮ ಹೃದಯಾದಿ ಕವಯನ್ ಬೊಕ ಬ್ರಹ್ಮಾಜಿ ನಾರದೆರೆ ಕೊರಿಯರು ಭಾಗವತದ 2ನೇ ಸ್ಕಂದಡ್ ತುಂಡ ಗೊತ್ತಾಪ ನಮಗ್ ಅದೇ 1ನೇ ಸ್ಕಂದಡ್ ಭಗವಂತ ಬ್ರಹ್ಮಾಜಿ ಕೊರಿಯರನ್ ಗೊತ್ತಾಪುಂಡು 2ನೇ ಸ್ಕಂದ ತುಂಡ ಬ್ರಹ್ಮಾಜಿ ನಾರದೆರೆ ಕೊರಿಯರ್ ಗೊತ್ತಾಪುಂಡು ದಾಯಪಂಡ ನಾರದೆರ್ ಪ್ರಶ್ನೆಗೆ ಏನ್ ಬೇರೆ ಇತ್ತಂತೂ ಮಾತೆಲ್ಲ ರಿಸೈಟ್ ಮನ್ಪಾರ ಅದೇ 2ನೇ ಸ್ಕಂದ ಬಾರಿ ಎಡೆ 10 ಅಧ್ಯಾಯ ಉಂಡು ಆಯ್ತು ಏಲೇನ್ ಆ ಅಧ್ಯಾಯ ಆಲ್ಮೋಸ್ಟ್ ಈ ವಿಷಯ ಬರ್ಪುಂಡು ಅಂಚದು ಯಥಾ ಸೃಷ್ಟಂ ಪಂಡ ನಾರದೇರು ಬ್ರಹ್ಮಾಜಿನ್ ತೂದು ಯಾನ್ ಎನ್ನೆ ಈರೇ ಸೃಷ್ಟಿಕರ್ತ ಐಕ್ ನಾರದೇರೆಗ್ ಬ್ರಹ್ಮಾಜಿ ಪನ್ಪೇರೆ ಯಾನ್ ಸೃಷ್ಟಿಕರ್ತ ಆತು ಇಂಕೇರು ಆಲ್ರೆಡಿ ಸೃಷ್ಟಿ ಮಂತ್ ಕೊಡ್ತಾರೆ ಐನ್ ರೀ ಸೃಷ್ಟಿ ಮನ್ಪುನ ಎನ್ನ ಕೆಲಸ ಅಂಚದ ಬೊಕ್ಕ ನಾರದೇರ್ ಈ ಜ್ಞಾನನ ವೇದ ವ್ಯಾಸರೆ ಕೊರಿಯರ್ ಪಂಡದು ನಮಕ್ ಭಾಗವತದ 1ನೇ ಸ್ಕಂದದ 4ನೇ ಅದೇ ಐನ್ ಆಜಿ ಮೈನಾದ್ 5ನೇ ಆಜಿನೇ ಅಧ್ಯಾಯ ನಮಗ್ ಗೊತ್ತಾಪುಂಡು ಪಂಡ ಅವು ಫುಲ್ ವಿಷಯನೇ ಪಂಡ ವೇದ ವ್ಯಾಸರ್ನಲ ನಾರದೇರ್ನಲ ಸಂಭಾಷಣೆ ಅದೇ ಐನ್ ಆಜಿನೇ ಐಟ್ ನಾರದೇರ್ ಪೂರ ಪನ್ಪೇರ್ ಆರ್ನ ಜೀವನದ ಕಥೆಲ್ನ ಆರ್ ಪನ್ಪೇರ್ ತುಲೆ ಯಾನಿತ್ತೆ ನಾರದೇರಾದ ತಿರ್ಗೊಂದುಲೆನೆ ಕಿಂಚಿನ ಕಾರಣ ಭಕ್ತಿ ಅದೇ ದೇವೇಡ ಭಕ್ತಿ ಮಂತನೇಡ್ದವರ ಅಂಚದ ನಾರದೇರ್ ವೇದವ್ಯಾಸರಿಗೆ ಜ್ಞಾನ ಕೊರ್ಪೇರು ವೇದವ್ಯಾಸರು ಮಧ್ವಾ ತುಲೆ ಮಾತೆರೆಗ್ಲ ಮುಲ್ಪ ತೋಜು ಮಧ್ವಾಚಾರ್ಯ ಅವೇ ಅಂಚದ ನಮ್ಮ ಸಂಪ್ರದಾಯದ 5ನೇ ಆಚಾರ್ಯರು ಮಧ್ವಾಚಾರ್ಯರು ತುಲಿ ಇತ್ತ ಟೈಮ್ ಇಂಚಿಂಚ ನಮಕ್ ನಾಲೆಜ್ ಸಿಗ ಮಧ್ವಾಚಾರ್ಯ ಪದ್ಮನಾಭ ನರಹರಿ ಬೊಕ್ಕ ಮಾಧವ ಅಕ್ಷೋಭ್ಯ ಜಯತೀರ್ಥ ಜ್ಞಾನ ಸಿಂಧು ದಯಾನಿಧಿ ವಿದ್ಯಾನಿಧಿ ರಾಜೇಂದ್ರ ಜಯ ಧರ್ಮ ಪುರುಷೋತ್ತಮ ಬ್ರಾಹ್ಮಣ್ಯ ತೀರ್ಥ ವ್ಯಾಸ ತೀರ್ಥ ಲಕ್ಷ್ಮೀಪತಿ ಮಾಧವೇಂದ್ರಪುರಿ ಈಶ್ವರಪುರಿ ಅಂಚದ ಚೈತನ್ಯ ಮಹಾಪ್ರಭು ಇಂಚ ಗುರು ಪರಂಪರೆ ಬತ್ತದ ನಮ್ಮ ಪ್ರಭುಪಾದನ ಮುಖಾಂತರ ಈ ಜ್ಞಾನ ತಿಕ್ಕೊಂದು ನಂಚದ ಯಥಾರೂಪ ಅವೇ ಇದೇ ನಮ್ಮ ಅರ್ಥವಂತು ಅಂಚದ ಐನ್ ಪೂರ ಪನ್ಪೇರು ಅಂಚದ ಮಧ್ವಾಚಾರ್ಯರು ಬದರಿಕಾಶ್ರಮಗ ಪೋದು ಅಲ್ಪ ವ್ಯಾಸ ದೇವರೇನು ಭೇಟಿ ಆಪ್ಯಾರು ವೇದ ವ್ಯಾಸರ ಅಂಚದ 6ನೇ ಎದುರು ದಾದ ಪನ್ಪೇರು ಭಗವದ್ಗೀತಾ ಭಾಷ್ಯನ ವಿವರಿಸ್ತಾರೆ ಭಗವದ್ಗೀತಾ ಭಾಷ್ಯ ಬರೀತಾರೆ ಮಧ್ವಾಚಾರ್ಯರು ಅವಳು ಆರ್ನ ಸ್ಟೋರಿಡ್ ನಮಕ್ ಪೂರ ಗೊತ್ತಾಪುಂಡು ಪಂಡ ಅವಳ ಆರ್ ಪನ್ಪೇರಿಗೆ ಪಂಡ ಯಾನ್ ಯಥಾಶಕ್ತಿ ಪನ್ತೇನ್ ಅಂಚದ ಪಂಡ ಪೂರ ಆರ್ನ ನೋಡತೆ ಪಂಡ ಒಂಜಿ ಗ್ರಂಥ ಉಂಡು ಮಧ್ವ ವಿಜಯ ಪಂಡ ಮಧ್ವಾಚಾರ್ಯನ ಫುಲ್ಲು ಸ್ಟೋರಿ ಬರ್ಪುಂಡು ಬಾರಿ ಡೀಟೇಲ್ ಆದು ಮಧ್ವಾಚಾರ್ಯನ ಲೀಲೆ ಆರು ಓಲೋಲು ಪೋದು ಎಂಚಿಂಚಿನ ಜಾಗೆಡ್ ಎಂಚಿಂಚಿನ ಮಂತೇರು ಅದೇ ಕಾಸರಗೋಡು ಒಕ್ಕ ಕೊಕ್ಕಡ ಸುಮಾರು ಜಾಗದ ಸ್ಟೋರೀಸ್ ಮದ ಬರ್ಪುಂಡು ಆತ್ತು ಪಂಡ ಎಲ್ಲಿಯೊಪ್ಪುನಗಾನೆ ಆತ್ತು ಪ್ರಖ್ಯಾತಿರಾರು ಮಧ್ವಾಚಾರ್ಯರು ಅಂಚದ ಸುಮಾರು ಬುಕ್ಸನ್ ಬರೀತಾರು ಏತೋ 37 ಬುಕ್ಸನು ಮಧ್ವಾಚಾರ್ಯರು ಬರೀತಾರು ಅವೇ ಎಂಚದ ಬೊಕ್ಕ ಇಂಚ ಆರ ವ್ಯಾಸ ದೇವರ್ನ ಎದುರು ಅಭ್ಯಾಸ ಮಂತದ ಮಹಾಪಂಡಿತರಾಯರು ಪಂಡಿತರೇ ಆಲ್ರೆಡಿ ಅಂಚದ ವೇದವ್ಯಾಸರ್ನ ಹಿಡ್ದ ಅಧ್ಯಯನ ಮಂತದ ಆರ ಮಹಾಪಂಡಿತರು ಅದೇ ವೇದವ್ಯಾಸರು ಸಾಕ್ಷಾತ್ ಭಗವಂತನ ಸಾಹಿತ್ಯ ಅವತಾರ ವೇದವ್ಯಾಸರು ಅಂಚದ ಮಸ್ತ್ ಜ್ಞಾನ ಗೆತ್ತೊಂಡೇರು ಮಸ್ತ್ ನಮಕ್ ಪಂಡ ನಮಕ್ ಮಸ್ತ್ ಹೆಲ್ಪ್ ಮಂದೇರು ಮಧ್ವಾಚಾರ್ಯರು ಪಂಡ ಈ ಶಾಸ್ತ್ರ ಪೂರ ಉಂಡತೆ ಕ್ವಚಿತ್ ಗಂತ ಕ್ವಚಿತ್ ಕ್ಷಿಪಂತಿ ಪಂಡ ಕೆಲವರು ಶಾಸ್ತ್ರನ ಪೂರ ಉಲ್ಟಾ ಬಲ್ಟ ಮಂತಿತ್ತೇರು ಅಂಚದ ಇನ್ನು ಆಲ್ಮೋಸ್ಟ್
ಕರೆಕ್ಟ್ ನುಮಂತದ ತತ್ವನು ಸರಿಯಾದ ತೆರಿಪಾದ ಕೊಡ್ತಾರೆ ಮಧ್ವಾಚಾರ್ಯರು ಸಂಪ್ರದಾಯಡ್ ಈತ ನುವ ಅಂಡ ಆರ್ ಐಕೋಸ್ಕರ ನಮ್ಮ ಸಂಪ್ರದಾಯದ ಆಚಾರ್ಯರು ಮಧ್ವಾಚಾರ್ಯರು ಅವೇ ಅಂಚದ ಪ್ರಭುಪಾದ ನಮಗೆ ಸ್ಪಷ್ಟವಾಗಿ ತೆರಿಪಾವೇರು. ನೆಕ್ಸ್ಟ್ ಪ್ರಭುಪಾದ ಪನ್ಪೇರು ಮಧ್ವಾಚಾರ್ಯರ ಬದರಿಕಾಶ್ರಮದ ಆನಂದ ಮಠದ ಬರ್ಪುನ ಪೊರ್ತುಡು ಭಗವದ್ಗೀತದ ಮಿತ್ತ ಭಾಷ್ಯನ ಬರೆದು ಮುಗಿಪಾಯರ ಮೇರ್ನ ಒಟ್ಟಿಗೆ ಇತ್ತನ ಸತ್ಯ ತೀರ್ಥರಿ ಪುರಾ ಭಾಷ್ಯನ ಬರೆ ಉಂಡೇರು ಪಣ ಆರ್ ಪನ ಉಂತುನೆ ಮೇರ್ ಬರೆ ಉಂತುನೆ ಆರ್ನ ಶಿಷ್ಯರು ಅದೇ ಆರಾಧೆ ಬರೆ ಒಂದಿಜ್ಜಾನ್ ಅದೇ ಪಣ ಮೇರ್ ಪನ್ನೇನು ಆರ್ ಬರೇನೆ ಆರ್ನ ಶಿಷ್ಯರು ಅಂಚದ ಮಧ್ವಾಚಾರ್ಯರ ಬದರಿಕಾಶ್ರಮದ ತಿರ್ಗದ ಬತ್ತನೇದ ಬೊಕ್ಕ ಗೋದಾವರಿ ತೀರದ ಗಂಜಮಗ ಆಗಮಿಸರಿಗೆ ಅಂಚದ ಆರ ಅಲ್ಪ ಶೋಭನ ಭಟ್ಟ ಬೊಕ್ಕ ಸ್ವಾಮಿ ಶಾಸ್ತ್ರಿ ಪನ್ಪುನ ರಡ್ಡು ಪಂಡಿತರನ್ ಭೇಟಿಯಾರ ಐದು ಬೊಕ್ಕ ಆಕಲ್ ರಡ್ಡು ಜನ ಈ ಪರಂಪರೆಡ್ ಪದ್ಮನಾಭ ತೀರ್ಥ ನರಹರಿ ತೀರ್ಥ ಪಂಡದ ಪ್ರಸಿದ್ಧ ಆಯರ್. ಶೋಭನ ಭಟ್ಟ ಸ್ವಾಮಿ ಶಾಸ್ತ್ರಿ ಪನ್ಪುನ ರಡ್ಡು ಪಂಡಿತರನ್ ಭೇಟಿಯಾರ ಬೊಕ್ಕ ಆಕಲ್ ಶಿಷ್ಯರಾಯರು. ಈ ಪರಂಪರೆಡ್ ಪದ್ಮನಾಭ ತೀರ್ಥ ಬೊಕ್ಕ ನರಹರಿ ತೀರ್ಥ ಪ್ರಸಿದ್ಧರಾಯರು. ಅಕ್ಕಲು ಉಡುಪಿಗೆ ಬತ್ತನೇದು ಬೊಕ್ಕ ಕೆಲವು ಸಲ ಮಹಾಸಾಗರಡ್ ಸ್ನಾನವಂತೊಂದು ಇತ್ತರು ಪಂಡ ಉಡುಪಿದ ಮಲ್ಪೆ ವಡಮಂಡೇಶ್ವರ ಅದೇ ಆ ದೇವಸ್ಥಾನ ಉಂಡು ಅಲ್ಪ ಮೀಯೊಂದಿತ್ತರು ಅವೇ ಕೊಡೆಲ್ಲನ ಮತುಯ್ಯ ಅಂಚದ ಇಂಚ ಕಡಲ್ದ ದಂಡೆಡ್ ಕುಳುದುಪ್ಪುನಾಗ ವರ ಬೇರೆ 5 ಅಧ್ಯಾಯದ ಒಂಜಿ ಸ್ತೋತ್ರನ ರಚನೆ ಮಂತೇರು. 5 ಅಧ್ಯಾಯದ ಸ್ತೋತ್ರ ಅವೇ ದ್ವಾದಶ ಸ್ತೋತ್ರ ಅವೇ ಅಂಚದ ಆರು ಒಂಜಿ ಸಲ ಕೃಷ್ಣನ ಜಪಡ್ ಧ್ಯಾನಾಸಕ್ತರಾದ ಸಮುದ್ರದ ದಂಡೆಡ್ ಕುಳ್ಳುದುಪ್ಪುನಾಗ ಸಮುದ್ರಡ್ ದ್ವಾರಕೆದ ಪದಾರ್ಥಲೇನು ಒಯ್ತೊಂದು ಪೋಪುನ ಮಲ್ಲ ಒಂಜಿ ಕಪ್ಪಲ್ ಒಂಜಿ ಗಂಡಾಂತರಡ್ ತಿಕ್ಕನೇನಾರು ತೂಯರು ಮಧ್ವಾಚಾರ್ಯರು. ಅಂಚ ತೂದು ತಕ್ಷಣ ಬೇರೆ ಸಜ್ಞೆನ ಮೂಡ್ನೊಡನೆ ಆ ನಾವೇ ಸುರಕ್ಷಿತವಾದ ದಂಡೆಗೆ ಬತ್ತನಿಗೆ ಪಣ ಅರ್ನ ಒಂಜಿ ಶಾಲಡ್ ಇಂಚ ಮಂತದ ಆ ತಿಕ್ಕನ ಹಡಗನ ಸರಿ ಆಯ್ತು ಒಂಜಿ ದಡಕ್ ಕನತ್ತದು ಉಂತಾವ್ ಲೆಕ್ಕ ಮಂತೇರು. ಅಂಚದ್ ಈ ನಾವೇದ ಯಜಮಾನೆ ಮಧ್ವಾಚಾರ್ಯರಿಗೆ ಎಂಚಿನಾಂಡಲ ಪರಿತೋಷಕನ್ ಕೊರೋಡು ಪಂಡದು ಪಣ ಕೃತಜ್ಞತೆ ಆರು ಎಂಕ್ ಇದೇನ್ ರಕ್ಷಣೆ ಮಂತ್ರ ಆರಿಗೆ ದಾದಾನ ಕೊರೋಡು ಪಂಡದ ಆ ಮಧ್ವಾಚಾರ್ಯರು ಒಂಜಿ ಗೋಪಿ ಚಂದನದ ಬಂಡೆನ ಬುರ್ದು ಬೇತ ಒಯ್ಲ ಸ್ವೀಕಾರ ಮಂತುಜರು ಪಂಡ ಎಂಚಿನ ಬೋರ್ಡು ಯಾಕೆ ಒಂಜಿ ಗೋಪಿ ಚಂದನ ಬಂಡೆ ಇತ್ತು ಪಣ ಮಣ್ಣು ಗಟ್ಟಿ ಆ ಗೋಪಿ ಚಂದನ ಮುದ್ದೆನ ಮಧ್ವಾಚಾರ್ಯರ ಕೈತಡೆ ಬನ್ನಗ ಅವು ತುಂಡಾದ ಭಾಗ ಅಂಡಿಗೆ ಅಂಚತುಲೆ ಏತ್ ಪನ್ಪೇರ್ ಪಂಡ ಅಪಗ ಈ ಕೃಷ್ಣನ ಮಲ್ಲ ವಿಗ್ರಹ ಪ್ರಕಟ ಅಂಡಿಗೆ ಪಂಡ ಆ ಬಂಡೆ ಏತ್ ಮಲ್ಲ ಎತ್ತನ ಗೊತ್ತುಂಡೆ ಆ ಗೋಪಿ ಚಂದನದ ಅವು ಎಲ್ಲದಲತ್ತು ತುಲೆ ಏತ್ ಪನ್ಪೇರ್ ಪಂಡ ಪ್ರಭುಪಾದರ್ ಮುಲ್ಪ ಅಪಗ ಐಡ್ದು ಒಂಜಿ ಶ್ರೀಕೃಷ್ಣನ ಮಲ್ಲ ವಿಗ್ರಹ ಪ್ರಕಟ ಅಂಡ್ ಮಧ್ವಾಚಾರ್ಯರ ಈ ಮೂರ್ತಿನ ಸ್ವೀಕರಿಸದು ಸ್ತೋತ್ರಳೇನು ರಚಿಸರಿಗೆ ಸ್ತೋತ್ರ ಅದೇ ಅಂಚದ ಏತ್ತು ಪಂಡ ತುಲೆ ಪನ್ಪೇರ ಆ ಒಂಜಿ ವಿಗ್ರಹ ಉಂಡತೆ ಏತ್ತು ಮಲ್ಲ ಇತ್ತನ್ ಪಂಡ ಈ ವಿಗ್ರಹ ಏತ್ತು ಭಾರವಾದಿತ್ತನ್ ಪಂಡ 30 ಜನ ಕೂಂಡಲೈನ್ ದೇರ್ಪೆರ ಅಸಾಧ್ಯ ಆಗಿತ್ತು 30 ಜನ ಸೇರ್ನಲ್ಲಿ ದೇರ್ಪೆರ ಅವನ್ ಪಂಡ ಅಂಚಿನ ಗೋಪಿ ಚಂದನದ ಮುದ್ದೆ ಎನ್ನಲೇತೆ ಉಡುಪಿದ ವಿಗ್ರಹ ಈತು ಉಂಡು ನಮಕ್ ಅದೇ ಒಂಜಿ ಕೃಷ್ಣನ ಒಂಜಿ ವಡಮಂಡೇಶ್ವರಡ್ ಉಪ್ಪುನ ಬಲರಾಮ್ಜಿನ ಅಂಚದ ಅವು ಆ ನೆಟ್ ಪ್ಯಾಕ್ ಆದಿತ್ತು ಆ ಗೋಪಿ ಚಂದನದ ಮುದ್ದೆಡು ಅಂಚದ ಅವು ಎತ್ತು ಮಲ್ಲ ಇತ್ತನ್ ಪಂಡ 30 ಜನ ಸೇರ್ದು ದೆರ್ಪುನನೆ ಅಸಾಧ್ಯವಾದಿತ್ತು ಆಂಡ ಮಧ್ವಾಚಾರ್ಯರು ಒಯ್ರಿಯೇನೆ ಐನು ದೆರ್ತೊಂದು ಉಡುಪಿ ಕನತೇರು ಪುಡಂಡ್ ಒಂಜೇನ ವಡಮಂಡೇಶ್ವರ ದೇವಸ್ಥಾನದ ಸ್ಥಾಪನೆ ಅಂತೇರು ಬೊಕ್ಕೊಂಜೇನ ಆರು ಉಡುಪಿ ಕನತೇರು ಅಂಚದ ಮಧ್ವಾಚಾರ್ಯರ 8 ಜನ ಸನ್ಯಾಸಿ ಶಿಷ್ಯರು ಎನ್ಮ ಮಠಲೇನ ಎನ್ಮ ಮಠದ ಮುಖ್ಯಸ್ಥರಾಯರು ಅಂಚದ ಆರು ಮಧ್ವಾಚಾರ್ಯರ ಪಾಡ್ದು ಕೊಡ್ನ ಸಂಪ್ರದಾಯದ ಅಂಚನೆ ಶ್ರೀಕೃಷ್ಣನ ವಿಗ್ರಹನ ಪೂಜಿಸವೇರು ಪಂಡ ಆರು ಎಂಚಿನ ಪಂಡಿತರು ಎಂಚ ದೇವರನ ಆರಾಧನೆ ಆಡು ಅದೇ ಅಂಚದ ಇತ ಉಡುಪಿಡು
ಆರಾಧನೆ ಮನ್ಪುನಕ್ಲು ವಿವಾಹಿತರತ್ ಅದೇ ಅವಿವಾಹಿತರು ಮದಿಮೆ ಆವನ್ನಕ್ಲು ಮದಿಮೆ ಆಯ್ನಕ್ಲು ಪೂಜೆ ಅನ್ಪರೆ ಇಜ್ಜಿ ಪಂಡ ಅವರ ಸಂಪ್ರದಾಯ ಒಂಜೊಂಜೆ ನೆಕ್ ಒಂಜೊಂಜೆ ನಿಯಮ ಉಂಡು ಅಂಚದು ಅಲ್ಪ ಅಕ್ಲೆ ಪೂಜೆ ಅನ್ಪನೆ ಅದೇ ಅಷ್ಟಮಠತ್ತ ಸ್ವಾಮಿನಕ್ಲು ಸನ್ಯಾಸಿನಕ್ಲು ಅಂಚದು ಐದು ಬೊಕ್ಕ ಮಧ್ವಾಚಾರ್ಯ ರಡ್ನೇ ಶಲ ಬದ್ರಿಕಾಶ್ರಮಕ್ಕೆ ಪೋಯರಿಗೆ ಅಂಚದ ಆರು ಮಹಾರಾಷ್ಟ್ರಡ್ ಪಂಡ ಆ ಜಾಗೆಡ್ ಪೋಂದುಪ್ಪುನಾಗ ಸ್ಥನಿಕ ರಾಜವರಿಯೇ ಜನಕಲ ಕಲ್ಯಾಣಗೋಸ್ಕರ ಒಂಜಿ ಮಲ್ಲ ಕೆರೆನ್ ಕಟ್ಟೆರೆ ಮಣ್ಣನ್ನು ತೋಡೊಂದು ಇತ್ತೆಗ ಮಧ್ವಾಚಾರ್ಯರು ಶಿಷ್ಯರನೊಟ್ಟಿಗೆ ಪೋಂದುಪ್ಪುನಾಗ ಐನ್ ಪಂಡ ಗುಂಡಿ ಮನ್ಪರೆ ಅಕ್ಲೆಗ್ ಭಂಗ ಹೊಂದಿತ್ತನ ಅಪ್ಪಗ ಮೇರೆ ಸಹಾಯ ಮಂತರಿಗೆ ಅಂಚದ ಕೆಲವು ಟೈಮದ ಮಿತ್ತ ಮಧ್ವಾಚಾರ್ಯ ಅರಸನೊಟ್ಟಿಗೆ ಪಾತೆರಿಗೆರೆ ಆ ರಾಜನೊಟ್ಟಿಗೆ ಪಾತೆರಿಗೆರೆ ಅಂಚದ ಆರೇನು ಈ ಕಾರ್ಯ ತೊಡಗಿಸದು ಶಿಷ್ಯರನೊಟ್ಟಿಗೆ ಪ್ರಯಾಣನು ಬೊಲೆಪಾಯರು ಅಂಚದ ಬೊಕ್ಕ ಗಂಗಾ ಪ್ರದೇಶ ಪ್ರಾಂತಡ್ ಸದಾ ಹಿಂದೂ ನಕ್ಲು ಬೊಕ್ಕ ಮುಸಲ್ಮಾನರ್ನ ನಡುಟು ಹೊಡೆದಾಟ ನಡ್ತೊಂದಿತ್ತು ಒಂಜಿ ಗಂಗಾ ನದಿತ್ತ ಜಾಗೆಡ್ ಅಂಚದ ಈ ಮೆತಕ್ಲು ಹಿಂದೂ ನಕ್ಲು ಆಮೆ ತಕ್ಲು ಮುಸಲ್ಮಾನ್ ನಕ್ಲು ಪಂಡ ಎಂಚ ಭಯಂಕರ ಪಂಡೊಂದು ವಾರನ ಲೀಲೆಡ್ ಬರ್ಪುಣು ಭಯಂಕರಗೆ ಪಂಡ ಲಡೆ ಯಾವಂದಿತ್ತು ನೀಗೆ ಆಮೆ ತಕ್ಲು ಮುಸಲ್ಮಾನ್ ಎಂಕಲ್ಲಾನೇಂದು ಈ ಮೆತಕ್ಲು ಹಿಂದೂ ನಕ್ಲು ಎಂಕಲ್ಲಾನೇಂದು ಅಂಚದ ಹಿಂದೂ ನಕ್ಲ ನದಿ ಒಂಜಿ ಸೈಡ್ ಇತ್ತಂಡ ಮುಸಲ್ಮಾನರ್ನ ನಾನೊಂಜಿ ಸೈಡ್ಗೆ ಬರೋಂದಿತ್ತನಿಗೆ ಅಂಚದ ಈ ರಡ್ಡು ಸಮಾಜದ ಘರ್ಷಣೆರ್ದು ನಟ್ಟಿ ದಾಟೆರೆ ನಾವೆಲ್ಲ ತಿಕ್ಕೊಂದು ಇಜ್ಜನಿಗೆ ಮಧ್ವ ವಿಜಯಡ್ ಉಂಡವೆ ಬಾರಿ ಡೀಟೇಲ್ ಒಂದು ಈ ಸ್ಟೋರಿ ಅಂಚದ ಮುಲ್ಪ ಎಲ್ಲಿಯಾಡು ಪ್ರಭುಪಾದ ನಮಗ್ ಪನ್ಪೇರು ಅಂಚದ ಪ್ರಭುಪಾದ ಈ ಮಧ್ವ ವಿಜಯ ಮತ ಓದುದು ನೆಕ್ ಭಾವಾರ್ಥನ ಬರೀತಾನೆ ಅಂಚದ ಅಂಚದ ದಾಟೆರ ಅವನ್ ಇಜ್ಜಾನಿ ದಾದ ಪಂಡ ಏತ್ ಪನ್ಪೇರ್ ಪಂಡ ಮಧ್ವ ವಿಜಯಡ್ ಆ ಮೊಸಲೇನ್ ಮಾತ ಬುಡ್ದಿತ್ತರಿಗೆ ಅಂಚದ ಪಂಡ ಆಯರ್ನೆ ಬಲ್ಲಿನ್ ಅಂಚಿದಾಕ್ಲು ಇಂಚು ಪಾಯರಲ್ಲಿ ಇಂಚಿದಾಕ್ಲು ಅಂಚು ಪಾಯರ ಬಲ್ಲಿನ್ ಅಂಚ ಮೇರೆಗೆ ಐಕ ಆಮೆಗೆ ಪಾಯರ್ನೆ ಆಪು ಜರೆಯಾಗ ಆರ್ನ ಇತ್ತನತೆ ಕೆಲಸ ಅಂಚದ ಈ ಮುಸಲ್ಮಾನರ್ನ ಸೈನಿಕರು ಸದಾ ಪ್ರಾಮಾಣಿಕರೇನ್ ಪ್ರಯಾಣಿಕರೇನು ಪ್ರಯಾಣ ಮನ್ಪುನಕ್ಲೇನು ಈ ದಂಡದ ತಡೆದು ಉಂತ ಒಂದಿತ್ತೇರು ಪತ್ತದು ಆಣ ಮಧ್ವಾಚಾರ್ಯರು ಉಂಡತ್ತೆ ಒಂಜಿ ಚೂರ್ಲ ಪೋಡಿಗೆ ಇಜ್ಜಿಗೆ ಒಂಜಿ ಚೂರ್ಲ ಪಂಡ ಎಂಚಿನ ಏರೆಗ್ಲ ಮಧ್ವ ಪಂಡ ಐಟೆ ಗೊತ್ತಾಪುಂಡು ಅದೇ ಆಚಾರ್ಯನಕ್ಲ ಪವರ್ ಏರೆಗ್ಲ ಅದು ಮಾತೆಲ್ಲ ಪೋಡಿ ಒಂದಿತ್ತೇರು ಆ ಮುಸಲ್ಮಾನ ರಾಜಾಗು ಅಣ್ಣ ಮಧ್ವಾಚಾರ್ಯ ಚೂರ್ಲ ಇಜ್ಜಿ ಪಂಡ ಬೊಕ್ಕ ಆಯನೆ ಚೇಂಜ್ ಆಪೆ ಅಯ್ಯೇ ರಂಬೆನೆ ಚೇಂಜ್ ಆಪೆ ಆ ಮುಸಲ್ಮಾನೇನೆ ಅಂದ್ರೆ ಮಧ್ವಾಚಾರ್ಯರು ಇದನ್ನು ಲೆಕ್ಕಿಸ ಒಂದೇ ಎಂಚನ ನದಿನ ದಾಟಿಯರು ಅಂಚ ನನೊಂಜಿ ದಡಕ್ ಮಿತ್ ಇತ್ತನ ಮುಸಲ್ಮಾನ ಸೈನಿಕರು ಮೆಕ್ಲೇನ ಅರಸನ ಎದುರು ಕನತುಂತಾಯರು ಪತ್ತದು ಕನತುಂತವೇರು ಅಣ್ಣ ಮುಸಲ್ಮಾನ ರಾಜ ಮೇರೆನ್ ತೂದು ಸಂತೋಷ ಪಡುವೇರು ಮೇರೆಗೆ ರಾಜ್ಯನ ಬೊಕ್ಕುವಂತೆ ಕಾಸುನು ಕೊರ್ರೆ ಇಚ್ಛ ಮನ್ಪೇರು ತುಲೆ ಪಣ ಬಾಕಿದಕ್ಲೆಗು ಆತುಂದುಗೆ ಆಯೆ ಅಣ್ಣ ಮೇರ್ನ ತೂದೆ ಆ ವ್ಯಕ್ತಿ ಚೇಂಜ್ ಆದ್ ಪೋಪೇರು ಅದು ಸಾಧುನ ದರ್ಶನ ಪಂಡ ಅಂಚ ಅದೇ ನಿಜವಾಯಿನ ಸಾಧುನ ದರ್ಶನ ಆದ ವ್ಯಕ್ತಿ ಚೇಂಜ್ ಆಪೇರು ಮಧ್ವಾಚಾರ್ಯ ತೂದು ಪಂಡ ಆರೆಗ್ ಮೇರ್ಡ ಇಂಚಿನ ಒಂಜಿ ಪವರ್ ಉಂಡು ಅದೇ ಇಜಿನ ಆಯೆ ಬುಡುಪುಜೆ ಪಣ ಎಂಚ ಧೈರ್ಯ ಅಂದ್ ಅಂಚ ಭಯಂಕರ ಅಂದು ಮನ್ಪುನ ಅಂಡ ಮಧ್ವಾಚಾರ್ಯರೈನ್ ನಿರಾಕರಿಸಾಯರು ಪಣ ಬೇ ಕಾಣಿಕೆ ಕಾಸನ್ ಕೊರ್ಪುನೇನ್ ಆರು ನಿರಾಕರಿಸಾಯರು ಅಂಚದ ಬೇರು ಸಾದಿಡ್ ನಡತೊಂದು ಪೋಂದು ಇಪ್ಪುನಾಗ ಮೆಕ್ಲೇನ್ ಕೆಲವು ಕಲ್ವೇರು ಉಂತವೇರು ಬೊಕ್ಕ ಮೆಕ್ಲು ಪೋನಾಗ ಅಪ್ಪಗ ಮಧ್ವಾಚಾರ್ಯರು ಆರ್ನ ದೇಹದ ಆರ್ದ್ಯರ್ದು ಐನು ಪೂರ ನಾಶಪಡಿಸವೆ ಅಂಚದ ಆರ್ನ ಶಿಷ್ಯರಾಯನ ಸತ್ಯ ತೀರ್ಥರ್ನ ಮಿತ್ತು ಒಂಜಿ ಪಿಲಿ ಹಲ್ಲೆ ಮನ್ಪುನಾಗ ಮಧ್ವಾಚಾರ್ಯರು ಆರ್ನ ದೈಹಿಕ ಶಕ್ತಿರ್ದ ಅಕ್ಲೇನ್ ರಡ್ಜಲ್ನ ಬುಡ್ಪದ್ ಬೇತೆ ಬೇತೆ ಮನ್ಪೇರು ಪಂಜ ಆ ಜಾಗೆಡ್ ಪೋನಾಗ ಮೇರ್ನ ಶಿಷ್ಯರಾಯನ ಸತ್ಯ ತೀರ್ಥೇರನ್ ಮಧ್ವಾಚಾರ್ಯನ್ ಅಂಚದ ಆರೇನ್ ಪಿಲಿ ಅಟ್ಯಾಕ್ ಮನ್ಪುಣು ಪಿಲಿ ಅಟ್ಯಾಕ್ ಮನ್ತನಾಗ ಆರ ಏನ್ ಬೇತೆ ಬೇತೆ ಮನ್ಪೇರು ಪಿಲಿನ ಸತ್ಯ ತೀರ್ಥರ್ನ ಅಂಚದ ಬೊಕ್ಕಂ ಬೇರೆ ವೇದವ್ಯಾಸರ್ನ ಭೇಟಿ ಆನಾಗ ಬೇರೆಗೆ ಆರು ಅಷ್ಟಮೂರ್ತಿ ಪನ್ಪುನ ಶಾಲಿಗ್ರಾಮ ಶಿಲೆನ್ ಕೊರ್ಪೇರು ವೇದವ್ಯಾಸರ ಅಷ್ಟಮೂರ್ತಿ ಪನ್ಪುನ
ಶಾಲಿಗ್ರಾಮ ಶಿಲೆನ ಕೊರ್ಪೇರು. ಐದು ಬೊಕ್ಕಂಬೇರು ಮಹಾಭಾರತ ತಾತ್ಪರ್ಯ ನಿರ್ಣಯನ ರಚನೆ ಮಂದಿರು. ಬಾರಿ ಪೊರ್ಲುದ ವಿಷಯ అంటే మస్తు రహస్యమైన విషయం మహాభారత తాత్పర్య నిర్ణయ. ನಮ್ಮ ಇಸ್ಕಾನ್ ಅಂಚೆನೆ ಮಲ್ಲ ಮಲ್ಲ ಸೀನಿಯರ್ ಭಕ್ತರು ಉಳ್ಳೇರು, ಅಡ್ವಾನ್ಸ್ಡ್ ಅಕ್ಲು ಮತ್ತೆ ಇದನ್ನು ಓದುವರು. ಮಧ್ವಾಚಾರ್ಯ ಪಂಡ ಬೊಕ್ಕ ಇಂಗ್ಲೀಷ್ಗಳ ಟ್ರಾನ್ಸ್ಲೇಟ್ ಮಂದಿರ ಅಂಚ ಮಧ್ವಾಚಾರ್ಯರು ಬರೇನ ಮಹಾಭಾರತದ ತಾತ್ಪರ್ಯ ನಿರ್ಣಯ. ಮಹಾಭಾರತದ ಪೂರ ವಿಷಯನಾರು ಬಾರಿ ಪೊರ್ಲು ಡೈಟ್ ತೆರಿಪಾದರು. ಈಗ ಮಹಾಭಾರತ ಪೂರ ಎಂಚಿನ ಆದಿತ್ತು ಅಡಿಮೇಲೆ ಆದಿತ್ತು ಅವೇ ಅಂಚದ ಐಲ್ನಾರು ಮಧ್ವಾಚಾರ್ಯರ ಮಂದಿರ ಬೊಕ್ಕ ಮಧ್ವಾಚಾರ್ಯರ ಅರ್ನ ಅನನ್ಯ ದೈವ ಭಕ್ತಿ ಬೊಕ್ಕ ಪ್ರಾಗಲ್ಭ ಪಾಂಡಿತ್ಯದ ಭಾರತದ ಉದ್ದಗಲ ಆರ್ ಪ್ರಸಿದ್ಧರಾಗ್ತಾರೆ. ಮಧ್ವಾಚಾರ್ಯ ಭಯಂಕರ ಫೇಮಸ್ ಆಗ್ತಾರೆ. ನಿರ್ದು ಶಂಕರಾಚಾರ್ಯರ್ ನಿರ್ದು ಸ್ಥಾಪಿಸಾಯನ ಶೃಂಗೇರಿ ಮಠದ ಶಿಷ್ಯರು ಮಧ್ವಾಚಾರ್ಯರು ಬೊಲೆ ಒಂದಿಪ್ಪುನೇನು ಪ್ರಭಾವನ ತೂದು ಅಂಜೀರಿಗೆ ಮಿಕ್ಲು ಈ ದ್ವೈತ ಸಿದ್ಧಾಂತ ಈತ್ ಗೃಹ ಒಂದುಂಡು ನಮ್ಮ ಅದ್ವೈತನ ಬೀಟ್ ಮಂತೊಂದುಲ್ಲೇರು. ಐಡ್ದು ಆರು ಮಧ್ವಾಚಾರ್ಯರ್ನ ಶಿಷ್ಯರೇನು ಸುಮಾರು ರೀತಿಡ್ ಛೇದಿಸ ಪಂಡ ತೊಂದರೆ ಕೊರೆ ಸ್ಟಾರ್ಟ್ ಮಂದಿರ. ಈತೆ ಅತ್ತಂದೆ ವೇದೋಕ್ತವಾದ ಮಧ್ವಾಚಾರ್ಯರು ಗುರು ಪರಂಪರೆಡ್ ಬತ್ತದಿಜ್ಜರು ಪನ್ಪುನ ಸಿದ್ಧ ಮನ್ಪುನ ಒಂಜಿ ಪ್ರಯತ್ನ ಮಂತೆರಿಗೆ ಮೇರೆ ಗುರು ಪರಂಪರೆಡ್ ಬತ್ತನ ಅರತ್ತನ್ ಅಂಚ ಮಧ್ವಾಚಾರ್ಯರು ಅಂಚದ ಬೊಕ್ಕ ಪುಂಡರೀಕಪುರಿ ಪನ್ಪುನ ಮಾಯಾವಾದ ತತ್ವಜ್ಞಾನದ ಶಿಷ್ಯೆ ಮಧ್ವಾಚಾರ್ಯರನೊಡನೆ ಶಾಸ್ತ್ರಲೇನು ಚರ್ಚೆ ಮನ್ಪರೆ ಎದುರು ಬತ್ತೇರು. ಮಧ್ವಾಚಾರ್ಯರನ ಪುರಾ ಗ್ರಂಥನ ದೆತ್ತೊಂದು ಬಲಿತೇರು ಪಂಡದು ಪನೆರಾಪುಣ ಅಂಚದ ಬಲಿತೇರಿಗೆ ಪಂಡ ಅವ್ರನ್ನ ಪೂರ ಗ್ರಂಥನ ಐದು ಬೊಕ್ಕ ಆರು ಕಮಲದ ರಾಜಾಯನ ಜಯಸಿಂಹ ನ ಮೂಲಕ ಐನು ಪಿರ ಪಡೆಯರು ಪಂಡ ಈ ಒಂದು ಮುಲ್ಪ ಕಾಸರಗೋಡು ಕಾವು ಮಠ ಅಂಚದ ಅಲ್ಪ ರಾಜ ಈ ಜಯಸಿಂಹ ಅಂದು ಭಯಂಕರ ಅಂಚದ ಆರು ಮಧ್ವಾಚಾರ್ಯರಿಗೂ ಹೆಲ್ಪ್ ಮನ್ಪರು. ಅಂಚದ ಮಧ್ವ ವಿಜಯಡು ಉಂಡವೆ ಈ ಪೂರ ಡೀಟೇಲ್ ಮಧ್ವ ವಿಜಯ ಪನ್ಪುನ ಗ್ರಂಥಡು ಪೂರ ಸ್ಟೋರಿ ಉಂಡು. ಅಂಚ ಮುಲ್ಪ ನಮಕ್ ಸಮ್ಮರಿ ಅದು ನಮಕ್ ಏದು ಬೋರ್ಡ್ ಐನ್ ಪೂರ ಪ್ರಭಾತ್ ಕೊಡ್ತೇನೆ ನಮಕ್ ಐನ್ ಓದೋಡು ಇಜ್ಜಿ ಮೂಲೆ ಉಂಡು ಸಮ್ಮರಿ ಫಾರ್ಮ್. ಅಂಚದ ಪಿರ ತಿರುಗುದ್ ಪೊರ್ಪೇರು. ಅಂಚದ ವಾದ ವಿವಾದಲೆಡು ಪುಂಡರೀಕಪುರಿ ಮಧ್ವಾಚಾರ್ಯರಿಗೆ ಸೋತ್ಪೇರು. ಮಧ್ವಾಚಾರ್ಯರು ಸೋಪೇರು. ಅಂಚದ ಬೊಕ್ಕ ವಿಷ್ಣು ಮಂಗಲಡು ವಾಸ ಮಂತೊಂದಿತ್ತನ ತ್ರಿವಿಕ್ರಮಾಚಾರ್ಯ ಪನ್ಪುನ ಮಹಾ ಪುರುಷರು ಮಧ್ವಾಚಾರ್ಯರ್ನ ಶಿಷ್ಯರಾಗ್ತಾರೆ. ಪಣಂ ಬೇರು ಪಣಂ ತ್ರಿವಿಕ್ರಮ ಬೇರು ಉಂಡತೆ ಭಯಂಕರ ಎಲ್ಲಿ ಒಪ್ಪುನಾಗನೆ ಬಾರಿಂದು ಅಂಚದ ಆರು ಬೊಕ್ಕ ಮಧ್ವಾಚಾರ್ಯರನ್ ಗುರು ಆದ ಸ್ವೀಕಾರ ಮನ್ಪೇರು. ಅಂಚದ ಐದು ಬೊಕ್ಕ ಶ್ರೀ ಮಧ್ವ ವಿಜಯನ ರಚನೆ ಮಂತದ ಆರ್ನ ಮಗೆ ನಾರಾಯಣಾಚಾರ್ಯರು ಅಂಚದ ಮಧ್ವಾಚಾರ್ಯರ್ನ ಶಿಷ್ಯರಾಗ್ತಾರೆ. ನಾರಾಯಣಾಚಾರ್ಯರ್ಲ ಈ ನಾರಾಯಣಾಚಾರ್ಯರು ಒಂದು ಬುಕ್ ಬರೀತಾರೆ ಮಧ್ವಾಚಾರ್ಯನ ಬಗ್ಗೆ ಸುಮಾರು ವಿಷಯ ಉಂಡಾಯ್ತು. ಅಂಚದ ಆರ್ನ ಶಿಷ್ಯರಾಯರು ఒక ತ್ರಿವಿಕ್ರಮಾಚಾರ್ಯರು ತೀರ್ನ ಮಿತ್ ನಾರಾಯಣಾಚಾರ್ಯರು ಅರ್ನ ಅರೇನ ಸನ್ಯಾಸನ ಸ್ವೀಕಾರ ಮಂತದ್ದು ವಿಷ್ಣು ತೀರ್ಥ ಪಂಡದು ಪ್ರಸಿದ್ಧ ಆಪೇರು. ಅಂಚದ ಐದು ಬೊಕ್ಕ ಮಧ್ವಾಚಾರ್ಯ ಅಮಿತ ದೇಹ ಸಂಪತ್ತನ್ ಪಡೆದುಲ್ಲೇರ್ ಪಂಡದು ಪ್ರತೀತಿ ಉಂಡು. ಅಂಚದ ಕಡಂಜಾರಿ ಅತ್ಯುನ್ನತ ವ್ಯಕ್ತಿ ಮುಪ್ಪ ವ್ಯಕ್ತಿಲಾತ ಸಾಮರ್ಥ್ಯ ಪಡೆದಿತ್ತೇರು. ಅಂಚದ ಮಧ್ವಾಚಾರ್ಯರು ಆರ್ನ ಕಾರ್ದ ಬಿರೇಲ್ಡ್ ನೆಲತ್ತ ಮಿತ್ ದೀದ್ ಆ ಕಡಂಜಾರ್ಗ್ ಐನು ನೆಲರ್ದು ಬೇರ್ಪಡಿಸಾರೆ ಪಂಡ್ಪೇರು. ಅಂಚ ತುಲೆ ಪಂಡ ಮೆಕ್ಲು ರಡ್ಡು ಜನ ಅಣ್ಣ ಮೇಗ್ಯ ನೆಕ್ಲು ಉಪ್ಪೇರು. ಅಂಚದ ಅಕ್ಕಲು ಈ ಮಧ್ವಾಚಾರ್ಯರ್ನ ಮಸ್ತ್ ಸ್ಟೋರಿ ಬರ್ಪುಂಡು ಮಧ್ವ ವಿಜಯಡು. ಅಂಚದ ಮೇರು ಮಸ್ತ್ ಶಕ್ತಿಶಾಲಿ ಅಕ್ಲೆ ಗೊತ್ತಾಪುಂಡು ಪಂಡ ಅಕ್ಲು ಮಾತ್ರ ಆತು ಒಂಜಿ ಇಂದು ಇತ್ತರು ಸಾಮರ್ಥ್ಯ ಎತ್ತನ ಅಕ್ಲೆ. ಅಂಚದ ಸಾಮರ್ಥ್ಯ ಎತ್ತನ ಮಧ್ವಾಚಾರ್ಯನ ಉಂಡತೆ ಒಂಜಿ ಬಿರೇಳು ಪಂದಾರ ಅಪುಜಕ್ಲೆ ಪಂಡ ಆರು ಎತ್ತು ಪವರ್ಫುಲ್ ಮಧ್ವಾಚಾರ್ಯರು. ವಾಯುದೇವರನ ಅವತಾರ ನಮಕ್ ಎತ್ತು ಸ್ಪಷ್ಟ ಆಪುಂಡು ಅರ್ನ ಲೀಲೆಡೆ ಗೊತ್ತಾಪುಂಡು. ಅಂಚದ ಕಾರ್ದ ಬಿರೇಲ್ದ ತುಲೆ ಅವು ಬುಡ್ಲೆ ಎತ್ ಪನ್ಪೇರು ಪಂಡ ಆರು ಉಸಿರಾಡೋಂದು ಇತ್ತನಿಗೆ ಐತ ವಾಯ್ಸಲ್ನ ಕಮ್ಮಿ ಪನ್ಪೇರು ಆಪುಜಿ ಏತ್ ಮಧ್ವಾಚಾರ್ಯ ಪನ್ಪೇರು ಪಂಡ ಆರ್ನ ಶಿಷ್ಯರು ಮೇಕ್ಲೆ ಗಾಲಿ ಪಾಡ್ಲೆ ಅಂಚದ ಕೆಕ್ಕಲ್ನ ಪೊಜಿಂಕೇರ ಪನ್ಪೇರು
ಅದೇ ಆ ಒಂಜಿ ಸೇವೆಗೆ ಏನೊಂದು ಬರ್ಪೇರು ಅಂಚದ ಐಕ್ಲ ಉಂಡು ಪಂಡದು ಉಂಡತೆ ಅಕ್ಲಿಗೆ ದಾಲ ಅನ್ಪೇರ ಆಪುಜಿ ಲಾಸ್ಟ್ ಬಾರಿ ಮಸ್ತ್ ಇಂಟ್ರೆಸ್ಟಿಂಗ್ ವಿಷಯ ಬರ್ಪುಣ ಇಟ್ಟು ಮತ್ತೆ ಸ್ಟೋರೀಸ್ ಉಂಡು ಮಧ್ವ ವಿಜಯಡ್ ಮಧ್ವಾಚಾರ್ಯನ ಬಾಲ್ಯದ ಅಂಚದ ಐನ್ಲ ಅರೆಗ್ ದಾಲನ್ನು ಮನ್ಪೆರ ಆಪುಜಿ ಇಂಚಿನ ಶಕ್ತಿಯುತ ಮನುಷ್ಯ ಎತ್ತು ಪ್ರಯತ್ನಿಸಣ್ಣ ಸರಿಸವನ ಆದಿ ಜನ ಜೊಸ್ಲೆ ಮಧ್ವಾಚಾರ್ಯರು ಐತರೆ ಉಪನಿಷತ್ತದ ಮಿತ್ತ ಭಾಷ್ಯನ ಬರೆಯೊಂದಿಪ್ಪುನಗ ಆರ್ನ ಎಲ್ಪನೆ ವರುಷಗ್ ಲೌಕಿಕ ದೇಹನ ಅರ್ ತ್ಯಜಿಸಯರು ಎನ್ಪನೆ ಅವೇ ಅಂಜದ ಉಪನಿಷತ್ತು ಐತರೆಯ ಅಂಚೆ ಸುಮಾರು ಉಪನಿಷತ್ತು ಮಧ್ವಾಚಾರ್ಯರು 10 ಉಪನಿಷತ್ತುಗ ಭಾಷೆ ಬರೀತಾರೆ ದಶೋಪನಿಷತ್ತು ಈಶಾ ಖೇನ ಕಥಾ ಪ್ರಶ್ನ ಮುಂಡಕ ಮಾಂಡುಕ್ಯ ಐತರೇಯ ತೈತರೇಯ ಚಾಂದೋಗ್ಯ ಬೃಹದಾರಣ್ಯಕ ಅಂಚದ ಮುಲ್ಪ ಪ್ರಭುಪಾದ ನಮಕ್ ಪನೊಂದುಲ್ಲೇರು ಶ್ರೀಲ ಮಧ್ವಾಚಾರ್ಯರ ಐತರೇಯ ಉಪನಿಷತ್ತದ ಮಿತ್ತ ಭಾಷ್ಯ ಬರೆಯೊಂದು ಉಪ್ಪುನಗಾರನ ಎನ್ಪನೇ ವರ್ಷಗ್ ಲೌಕಿಕ ದೇಹನ್ ತ್ಯಜಿಸಾಯರು ಪಣ ಆರ ಅದೃಶ್ಯ ಅಂಚದ ಹೆಚ್ಚಿನ ವಿಷಯನ ತೆರಿಯೋನ ಕುತೂಹಲ ಇತ್ತನಕ್ಲು ತುಲೆ ಪ್ರಭುಪಾದ ಪನೊಂದುಲ್ಲೆ ನಮಕ್ ಅದೇ ಏರೆಗ ನಾನಲ್ಲ ಮಧ್ವಾಚಾರ್ಯನ ಬಗ್ಗೆ ತೆರಿಯೋಡು ಕಲ್ಪೋಡು ನುಂಡಿಗೆ ಅಕ್ಲು ನಾರಾಯಣ ಆಚಾರ್ಯರು ಒಂಜಿ ಬುಕ್ ನೆನ್ ಜಸ್ಟ್ ತೋಜಾವೆ ಮಾತಾರಿಗಳ ನೆಕ್ಸ್ಟ್ ಟೈಮ್ ಓದುಗ ರೀಡಿಂಗ್ ಎಲ್ಲ ದೆಪ್ಪೊಡೊಂದು ಇಜ್ಜಿ ಒಂಜಿ ಸೆಕೆಂಡ್ ತುಲೆ ಈ ಬುಕ್ ತೋಜಾನ ಅನ್ಸಂತೆ ಅಂಚದ ಇಂದು ಮಧ್ವ ವಿಜಯ ಅವೇ ಇಂಚ ನೆಟ್ ನಮ್ಮ ಓದುಂಡು ಅವೇ ಸ್ಕ್ಯಾನ್ ಮಂತ್ ದೀಪೆ ಬೊಕದ ಮಂತ್ಗ ನಮ್ಮ ಓದುಂಡು ನಮಗೆ ಈ ಸ್ಟೋರೀಸ್ ಮಾತ ನೆಟ್ ತಿಕ್ಕೊಂಡು ಅವೇ ಅಂಚದ ಇನ್ನು ಬರೇನ ನಾರಾಯಣ ಪಂಡಿತಾಚಾರ್ಯ ಅದೇ ಅಂಚದ ಪ್ರಭುಪಾದ ನಮಕ್ ಪನೊಂದುಲ್ಲೆ ಅದೇ ಅಂಚದ ಪ್ರಭುಪಾದ ಸ್ಪಷ್ಟವಾಗಿ ತೆರಿಪಾಂದುಲ್ಲೇರು ಪಂಡ ಮಧ್ವಾಚಾರ್ಯರ್ನ ಬಗ್ಗೆ ಜಾಸ್ತಿ ವಿಷಯನ ತೆರಿಯುನ ಕುತೂಹಲ ಇತ್ತನಕ್ಲು ನಾರಾಯಣ ಆಚಾರ್ಯರು ಪಂಡ ಶ್ರೀ ನಾರಾಯಣ ಪಂಡಿತಾಚಾರ್ಯ ವಿರಚಿತ ಶ್ರೀ ಸುಮಧ್ವ ವಿಜಯ ಪನ್ಪುನ ಗ್ರಂಥ ಅವೇ ಅಂಚದ ಇದೇನು ಈ ಓದೋಡುನ್ ಪನ್ಪೇರು ಪ್ರಭುಪದೇ ಪನೊಂದುಲ್ಲೆ ನಮಕ್ ಅವೇ ಅಂಚ ನಮ್ಮ ರೀಡಿಂಗ್ ಕ್ಲಾಸ್ ಓದುಗ ಅಂಚದ ಈ ವಿಷಯ ಪುರೋಂಡು ಬೊಕ ಈ ಏರಿಯರು ಅವು ಆ ಸಂಪ್ರದಾಯ ಬತ್ತನ ಆಚಾರ್ಯರು ಅಕ್ಲ ಪೂರ ವಿಷಯ ಮುಲ್ಪ ಪನೊಂದುಲ್ಲೆ ಪ್ರಭುಪಾದ ನಮಕ್ ಅಂಚತುಲೆ ನೈನು ಮುಲ್ಪಂದು ಮನ್ಪುಜಿ ಸುಮಾರು ಆ ಮಠಟ್ಟು ವಾವ ಅಕ್ಲ ಪುದರ್ನ ಪೂರ ಇಡೆ ಮುಟ್ಟ ಬತ್ತನ ಆಚಾರ್ಯರ್ನ ಅಕ್ಲ ಪೂರ ಪುದರ್ನ ಮುಲ್ಪ ಪನೊಂದುಲ್ಲೆ ಅಂಚದ 14 ಆಚಾರ್ಯ ವಿದ್ಯಾಧಿರಾಜ ತೀರ್ಥ ಅಂಚದ ಐದು ಬೊಕ್ಕ ನನೊಂಜಿ ಗುರು ಪರಂಪರೆ ರಾಜೇಂದ್ರ ತೀರ್ಥ ಒಳಗೊಂಡ ಅಂಚದ 1254 ಅಂಚನೆ ವಿಜಯ ಧ್ವಜ ಪುರುಷೋತ್ತಮ ಸುಬ್ರಹ್ಮಣ್ಯ ಬೊಕ್ಕ ವ್ಯಾಸರಾಯ ಅಂಚದ ಇದು ಪೂರ ಪನ್ನೊಂದು ಪೊಪ್ಪೇರು ಅಂಚರ್ 14ನೇ ಆಚಾರ್ಯ ರಾಮಚಂದ್ರ ತೀರ್ಥರ್ ನಡೆದು ನನೊಂಜಿ ಗುರು ಪರಂಪರೆ ಪ್ರಾರಂಭ ಆದ ಬೊಕ್ಕ ವಿಭು ರೇಂದ್ರ ತೀರ್ಥರೇನು ಒಳಗೊಂಡುದು 1217 ಜಿತಾ ಮಿತ್ರ ಅಂಚನೆ 1348 ರಘುನಂದನ ಸುರೇಂದ್ರ ವಿಜೇಂದ್ರ ಸುಧೀಂದ್ರ ಬೊಕ್ಕ ರಾಘವೇಂದ್ರ ತೀರ್ಥರು ಅಂಚ 1545 ಬರ್ಪೇರು ಅಂಚದ ಇತ್ತೇಗ್ಲ ಉಡುಪಿಡ್ 14 ಮಧ್ವ ತೀರ್ಥ ಸನ್ಯಾಸಿನ ಕ್ಲಿಪ್ಪೇರು ದುಂಬು ಪಣ್ಣಂಚೆನೆ ದಕ್ಷಿಣ ಕನ್ನಡದ ಸಮುದ್ರ ಅತ್ತಂದೆ ಕುಡ್ಲಾಡ್ದು ಉತ್ತರಗ್ 30 ಮೈಲಿ ದಮಿತ್ತು ಉಡುಪಿ ಇಪ್ಪುಂಡು ಅಂಚದ ಈ ಭಾವಾರ್ಥಡ್ ಬತ್ತುಪ್ಪುನ ವಿಷಯ ಪುರ ದಕ್ಷಿಣ ಕನ್ನಡ ಕೈಫಿಯತ್ ಬೊಕ್ಕ ಮುಂಬೈ ಗ್ಯಾಜೆಟ್ ಲಭ್ಯ ಉಂಡು ಅತ್ಲ ಮುಲ್ಪ ಪನ್ಪೇರು ಅವೇ ಅಂಚದ್ ನಮಕ್ ನೆಟ್ ಆ ವಿಷಯ ಡೀಟೇಲ್ ಆದ್ ಗೊತ್ತಾಪುಣ ಅಂಚದ್ ನೆಟ್ ಸುಮಾರು ವಿಷಯ ಉಂಡು ನಮಕ್ ಆ ಸ್ಟೋರಿ ಪೂರ ತೋಲಿ ನೆಕ್ಸ್ಟ್ ನಮ್ಮ ರೀಡಿಂಗ್ ಮನ್ಪದೆ ಅಂಚ ರೀಡಿಂಗ್ ನಮಕ್ ರೀಡಿಂಗ್ ಮಸ್ತ್ ಫಾಯ್ದ
ಆ ರೀಡಿಂಗ್ ಮನ್ಪುನ ಎಡ್ಡೆ ಅಂಚಿನ ನಮ್ಮ ಮಸ್ತ್ ವಿಷಯ ನಮ್ಮ ಕಲ್ಪರೆ ಆಪುನ ಅಧ್ಯಯನ ಮನ್ಪೊಡು. ಶಾಸ್ತ್ರ ಅಧ್ಯಯನ ದಯಪಂಡ ಅವಳು ಒಂಜಿ ತಪಸ್ಸವೆ ಅಧ್ಯಯನ ಮನ್ಪುನ ಇತ್ತೆ ಮಾತೆರೆಗ್ಲ ಯಾಪಲ ಆಪುಜಿ. ಅಂಚದ್ ಕೆಲವರು ಭಕ್ತರು ಬ್ಯುಸಿ ಉಪ್ಪೇರು ಅಂಚದ್ ಐಕೋಸ್ಕರ ನಮ್ಮ ಅಧ್ಯಯನ ಮನ್ಪೋಡು ಅತೆ ಅಂಚದ್ ಯಾಪಣ್ಣ ನಮಕ್ ಫ್ರೀ ಆನಗಲ ಮಾತೆರ್ಲ ಕೆಲವರಿಗೆ ಮಾತೆರ್ಲ ಆಪುಜಿ ಅಕ್ಲೆ ಜಾಬ್ ಉಪ್ಪುಂಡು ಅತೆ ಕೆಲವು ಟೈಮ್ ಡಾಲ್ನ ಫ್ರೀ ಉಪ್ಪರತೆ ಅಪ್ಪಗಾಲ್ನ ಬತ್ತದ ನಮ್ಮ ಒಂಚೂರು ಅಧ್ಯಯನ ಮನ್ಪೋಡು ದಯಪಂಡ ಈ ಅಧ್ಯಯನ ಮನ್ಪುನಲ ಒಂಜಿ ತಪಸ್ಸು ಐಟ್ ನಮಕ್ ಶಕ್ತಿ ತಿಕ್ಕೊಂಡು ಅವೇ ಸ್ವಾಧ್ಯಾಯ ಬೋರ್ಡಿಗೆ ಫಸ್ಟ್ಗೆ ನಮಕ್ ಅಧ್ಯಯನ ಮನ್ಪುನ ದಾಲ ಗೊತ್ತಾವುಂದು ಸರಿ ಓದೇರ್ನೇ ಬರಂದು ಆಂಡ ನಮ್ಮ ಗ್ರ್ಯಾಜುವಲ್ ಆದ ಅಧ್ಯಯನ ಮಂತ್ಲೆಕ್ಕನೆ ನಮಗೆ ಪೂರಾ ವಿಷಯ ಅರ್ಥ ಆರೆ ಸ್ಟಾರ್ಟ್ ಆಮ್ ನಂಚದ ಕೃಷ್ಣ ಭಗವದ್ಗೀತೆ ಪನ್ಪೇರು ತುಲೆ ಅವು ಪಂಡ ಆ ವ್ಯಕ್ತಿ ಏರೆ ಅಧ್ಯಯನ ಮನ್ಪೇರು ದೇವರನ ಬಗ್ಗೆ ಕೇನುವೇರು ಕಲ್ಪೇರು ಆಯ್ಗುಂಡತೆ ವಾಕ್ ಸಂಯಮಶ್ಚ ಪಂಡ ఆయన ಬಾಯಿ ಉಂಡತೆ ಕಂಟ್ರೋಲ್ಡ್ ಆದುಪ್ಪು ಓಲು ಏಡ ಇಂಚ ಪಾತೆರೋಡು ಇಂಚ ಉಪ್ಪುಡು ಆಯಗ ಜ್ಞಾನ ದೇವರು ಕೊರ್ಪ ವಾಕ್ ಸಂಯಮ ಬಾಯಿ ಅದೇ ಕೆಲವರು ನಮ್ಮ ಪನ್ಪ ಅಕ್ಲ ಬಾಯಿ ಕಂಟ್ರೋಲ್ ಇಚ್ಚಿ ಇಂಚಿಂಚಿನ ಪಾತೆರದು ಉಡ್ಪೇರು ಅದೇ ಬಾಯಿ ವಾಕ್ ಸಂಯಮ ಇಜ್ಜಿ ಈ ದುರ್ಯೋಧನ ಅವೇ ಅಂಚದ ಆ ಬಾಯಿಡ್ ನಮ್ಮ ಕಂಟ್ರೋಲ್ ಬರೋಂಡ ನಮ್ಮ ಅಧ್ಯಯನ ಬೋರ್ಡಿಗೆ ತುಲೆ ಎಂದು ಭಗವಂತ ಪನ್ಪುನೆ ತಪಸ್ಸೆಗೆಂದು ಪಂಡ ಆಸ್ಟೆರಿಟಿ ಆಫ್ ಸ್ಪೀಚ್ ಬಾಯಿದ್ ತಪಸ್ಸೆ ಎಂಚಿ ನಾನು ಭಗವಂತ ಪನ್ಪೇರು ಪಂಡ ಎರೆಗ್ ಎಡ್ಡೆ ತಪಸ್ಸೆ ಒಪ್ಪುಂಡು ಬಾಯಿಡ್ ಅಕ್ಲು ಓಲ್ಲ ಬೊಡ್ಚಂದ ಪಾತೆರೆ ತುಲೆ ಏತು ಪೂರ್ಲು ಕೃಷ್ಣ ಪನ್ಪೇರು 17ನೇ ಅಧ್ಯಾಯ ಭಗವದ್ಗೀತೆದ 15ನೇ ಶ್ಲೋಕ ಅನುದ್ವೇಗಕರಂ ವಾಕ್ಯಂ ಸತ್ಯಂ ಪ್ರಿಯಹಿತಂ ಚ ಯತ್ ಸ್ವಾಧ್ಯಾಯಾಭ್ಯಸನಂ ಚೈವ ವಾಂಗ್ಮಯಾ ತಪ ಉಚ್ಯತೆ. ಸತ್ಯವಾಯ್ನ ಅದೇ ನಮ್ಮ ಪಾತೆರ ಸತ್ಯ ಪಾತೆರೋಡಿಗೆ ಅದೇ ಸತ್ಯ ನಮಕ್ ಎಂಚ ಗೊತ್ತಾಪುಂಡು ಅದೇ ಅಕಲ್ ಮೊಕ್ಕಲ್ಡ ಕೇಂಡ ಗೊತ್ತಾವನೆ ಇಜ್ಜಿ ಶಾಸ್ತ್ರದ್ದು ಗೊತ್ತಾಪುಂಡೆ ಅದೇ ಇರು ಶಾಸ್ತ್ರ ತೆರಿ ನಕ್ಲುಲ್ಲೇರ ಅಕ್ಲು ಪಾತೆರುಣನೆ ಸತ್ಯ ಬಾಕಿ ಪೂರಾ ಅಸತ್ಯ. ಅದೇ ಸತ್ಯ ಗೊತ್ತಿತ್ತು ನಕ್ಲೆ ಸತ್ಯ ಪಾತ್ರೆ ಸಾಧ್ಯತೆ ಏತು ಶಾಸ್ತ್ರ ಪನ್ಪುಂಡು ವೇದ ಏತು ಪನ್ಪುಂಡು ಪಂಡ ಸತ್ಯ ಪಾತ್ರೆ ಉಂಡಲ್ಲ ಸುರು ಸತ್ಯ ಇಂಚಿ ನಾನು ಗೊತ್ತು ಕೊಡತೆ ಸತ್ಯ ಗೊತ್ತಿಜನ ಇಂಚ ಸತ್ಯ ಪಾತ್ರೆ ಸಾಧ್ಯ ಅಂಚ ಸ್ವಲ್ಪ ಭಗವಂತ ಪನ್ನೊಂದುಲೇರು ಸತ್ಯವಾಯಿನ ಪಾತ್ರೆ ಐಕೋಸ್ಕರ ನಮಕ್ ಅಧ್ಯಯನ ಬೋಡು ಎಡ್ಡೆ ಶ್ರವಣ ಬೋಡು ಅಂಚದ್ ಅಂಚ ಸತ್ಯ ಪಾತ್ರೆ ಅಂದ್ರೆ ಸತ್ಯನ ಇಂಚ ಪಾತ್ರೆರೋಡಿಗೆ ಎಡ್ಡೆ ರೀತಿ ಅದೇ ಪಂಡ ಅಕ್ಲೆ ತೋಜೋಡು ನಮ್ಮ ಅಕ್ಲ ವೆಲ್ ವಿಷರ್ ಅಕ್ಲ ಎಡ್ಡೆ ಬಯಕು ಅಕ್ಲ ಆ ರೀತಿಡ್ ಸತ್ಯಂ ಪ್ರಿಯಹಿತಂ ಚ ಯತ್ ಅದೇ ಬುಕ್ಕೋರಿಯಾಗ ಇಷ್ಟ ಆಪುಲೆಕ ಪಾತೆರೋಡು ಬುಕ್ಕೋರಿಯನ ಮನಸ್ಸನ್ನು ಕಲಂಕುಲೆಕ ಪಾತೆರ್ನತ್ ಐಕದಾದ ಪನ್ಪೇರು ಭಗವಂತ ಅನುದ್ವೇಗಕರಂ ವಾಕ್ಯಂ ಅನುದ್ವೇಗ ಪಂಡ ಒರಿಯನ್ ಎಜಿಟೇಟ್ ಮನ್ಪುಲೆಕ ಪಾತೆರ ಬಲ್ಲಿಗೆ ಅದೇ ಪಡ ಕೆಲವರನ್ನ ಪಾತ್ರೆ ಕೆಲವು ಡಿಸ್ಟರ್ಬ್ ಆದ ಪೂಪೇರು ಅದೇ ಅಂಚದ ಕೆಲವರನ್ನ ಪಾತ್ರ ಡಿಸ್ಟರ್ಬ್ ಅದೇ ಬೊಕ್ಕಾಕಲ್ ಬಣ್ಣಗನೆ ಆಗಲಿ ಎಸ್ಕೇಪ್ ಆಯ್ರ ಅಂಚದ್ದಾಯೆ ತುಲೆ ಪೂರವನ್ನು ಭಗವದ್ಗೀತೆ ಕೃಷ್ಣ ಪನೊಂದು ನಂಚದ ಬೊಕ್ಕ ಸ್ವಾಧ್ಯಾಯ ಪಂಡ ಶಾಸ್ತ್ರಾಧ್ಯಯನ ಇಂದು ಪೂರ ಅಂಚದ ಭಗವಂತ ಪನೊಂದುಲೇರ ಸತ್ಯವಾಯಿನ ಸಂತೋಷಕರವಾಯಿನ ಹಿತವಾಯಿನ ಬಾಕಿದಕ್ಲ ಮನಸ್ಸನ್ನು ಕಲಂಕಂದನ ಪಾತೆರುಣ ಕ್ರಮ ತಪ್ಪಂದೆ ವೇದ ಸಾಹಿತ್ಯನು ವಚನ ಮನ್ಪುನತೆ ನಮ್ಮ ಡೈಲಿ ಅಧ್ಯಯನ ಮನ್ಪುಡು ಪನ್ಪುನ್ ಶಾಸ್ತ್ರ ಅಧ್ಯಯನ ಐಕೋಸ್ಕರ ನಮ್ಮ ರೀಡಿಂಗ್ ಕ್ಲಾಸ್ ಇತ್ತಂದಾಯ್ ಅದೇ ನಮಗೂ ಬೇಲೆ ಇಜ್ಜಿನತ್ ಅವೇ ಬೇಲೆ ಇಜ್ಜಿನತ್ ಅಧ್ಯಯನ ನಮ್ಮ ಮನ್ಪೋಡು ಅಪ್ಪಗ ನಮ್ಮ ಬಾಯಿಡ್ ಕಂಟ್ರೋಲ್ ಬರ್ಪುಂಡು 7 ಇಂಚ ಪಾತೆರೋಡು ಪೂರ ನಮಗ್ ಗೊತ್ತಾವ್ ದಯ ಪಂಡ ದೇವರ ಕೊರ್ಪೇರ್ ನಮ್ಮ ಅವು ತಪಸ್ಸೆ ಭಗವಂತ ಪನೊಂದಲೇರು ವಾಂಗ್ಮಯ ತಪ ಉಚ್ಯತೆ ಅಂಚದ ಒಂದು ಪಾತೆರದ ತಪಸ್ಸಿಗೆ ನಮ್ಮ ವಾಕ್ ಬಾಯಿಡ್ ನಮ್ಮ ಕಂಟ್ರೋಲ್ ಬರ್ಪುಂಡು ಅವೇ ಹರೇ ಕೃಷ್ಣ ಅಂಚದ ಐಕ್ ನಮ್ಮ ಅಧ್ಯಯನ ಮನ್ಪೋಡು ಅವೇ ಹರೇ ಕೃಷ್ಣ ಅಂಚದ ಬಾಕಿ ವಿಚಾರನ ನಮ್ಮ ನೆಕ್ಸ್ಟ್ ಕ್ಲಾಸ್ ಕಲ್ಪ